Hello live video ಸರಿ ಗೊತ್ತಿದೆ ಹೇಗೆ ಓ ತೂಕ ಲೇಟ್ ಅಲ್ಲ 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 ಅಂತ ಸೌಂಡ್ ಮಾಡಿ ಬರತ್ತೆ ಆಯ್ತು ತಿಮ್ಮನೆ ಅಂತ ಗೊತ್ತಾ. I know. WhatsApp पे लिख भेजा दे। अरे वो हाँ अभी चालू। ये ये कैसा ज़्यादा क्लोज अप जाता है, अंदर डर गया था। ಯಾಕಡೆ ಒಟ್ಟಿಗೆ ಬೇಕಲ್ಲ ಬಂತು. ನಮಗಿದು ಅಲ್ಪ ಸೆಟ್ ಅಲ್ಪ ಏನು ಅಮ್ಮನ ಫ್ರೆಂಡ್ ಇಲ್ಲಿ ಯಾವಂತರಂದು ವಿಷದಗ್ಧಾದಿ ಗಂಡಾಂತಾದಿ ದೋಷಗಳಿತ್ತು ನಂದಾಂಡ ಬೆನುಮಾಂತ ಪರಿಹಾರ ಅಂತ ಬರೋದು. ಆ ಕಟ್ಟಿತ್ತು ಗಾಳಿದಂತೆ ಮಾಣಿಗೆ ಎಣ್ಣೆ ಕೊಟ್ಟು ಬಂದು ನಿಶ್ಚಯ ಮಾಡ್ತಾರೆ. ಯಾವಂತ ದೋಷಗಳಿತ್ತು ನಂದಾಂಡ ಬೆನುಮಾಂತ ಗ್ರಾಮದೇವನಾಗುವ ಮಾಂತ ದೈವದೇವನಾಗುವ ಮಾಂತ ಪರಿಹಾರ ಮತ್ತು ಆರೋಗ್ಯ ಸತ್ಕರ್ಮ ಸಿರಿ ಸಿಂಗಾರವ ಮೆಚ್ಚಿನ ದೈವಂಗಳು ಪರಿಪೂರ್ಣತೆ ಸ್ವೀಕಾರ ನಮಗೆ ಸಕಟುಂಬಂಗು ಕಾಯ ಕಷ್ಟ ಕೊಟ್ಟು ಇದು ಮಾಂತ ಕರ್ಮಾಂಗಂಗಳೇನು ಮಾಂತ ಮತ್ತು ಸತ್ಫಲಂಗಳೇನು ಮಾಂತ ಅನುಗ್ರಹ ಮಾಡ್ಲಿಕ್ಕ ದೈವದೇವರು ಮಾಡು ಮಾಂತ ಅನುಗ್ರಹ ಇದ್ದು What is it? ಇತ್ತು ಹೆಂಗಿರೋದು ಶಾಕ್ ಮಾರೆ ಈಗ ಬಂತಿರ್ತಾನೆ. ಜಾಗೆ ಸ್ಥಾನಮಾನ ಮಡಸ್ಥಾನದ ಗೌರವದಲ್ಲಿ ದುಮ್ಮದಿ ಒಂದು ನಾಲ್ವನ್ನ ಕೂರ್ತಿ ರಾಜ್ಯ ನಮ್ಮಿಂಚಿತ್ತಿನ ಸಂಸಾರದ ದುಮ್ಮದಿ ಒಂದು ನಳ ಈ ರಾಜ್ಯನೇ ವೈಭವಡು ರಾಜ್ಯಭಾರ ಮುಟ್ಟುಣಂಚಿತ್ತಿನ ಒಡತಿ ಉಳ್ಳಾದಿ ಒಡೆಯ ಮಾಲಿಂಗೇಶ್ವರ ಮಹಾಗಣಪತಿಯರ ಮಹಾಪಾದಕ್ಕೆ ಧರ್ಮಕ್ಕ ಒಂದು ಈ ರಾಜಮಾಗಣನೇ ಕಾತ ರಕ್ಷಣೆ ಮಾಡುವಂಚಿತ್ತಿನ ಮಾಮಾಯಪ್ಪನ ಚಿತ್ತೊಂದಿರ್ಪ ಒಂದು ಕರತ ಬಬ್ಬುನ ಕರ್ಸಲ್ಲ ನಿಪುಣ ದುಮ್ಮದಿ ಒಂದು ಈ ಸಂಸಾರ ಆರಾಧನೆ ಕರ್ಪ ಬರ್ಪಂಚಿತನ ಶರಣಾಗಣ ಮಂತ ಮೌಲನಾಗನ ಅರ್ಪಣೆ ಪಟ್ಟಂದು ಪೂರ್ತಿ ರಾಜ್ಯದ ಸಮ್ಮಧ್ಯಡಿನಿ ನಮ್ಮಿಂಚಿತ್ತಿನ ಸಮಸ್ತ ಕುಲಕೋಟಿ ಕುಟುಂಬವನ್ನು ಏಕರಾಶಿಗುಂತ ಒಂದು ಧೂಮಾವತಿ ಧೂಮಾವತಿ ಬಂಟಾಗ ತರಬಗ್ಗಾದ ಪ್ರಾರ್ಥನೆ. ಆದಿನಾರಾಯಣ ದೇವರು ನಿಕ್ಕ ದೈವಸ್ಥವರ ಬಲವನ್ನು ಕೊಡ್ಪೇರು ಕಿತ್ತುಗಾಣ ರೂಪ ತಿರ್ತುಕೊಂಡ ರೂಪ ಇನಿ ಭರತದ ಬಳಿಯ ಸಂಕ್ರಮಲೆ ದತ್ತಕರಿಯ ಸಂಕ್ರಮಲೆ ಇನಿ ಅಳುತ್ತ ತರ ಎಳುತ್ತದ ಮೇಲೆ ಎಂಕಲ್ಲಕ್ಕಂತೆ ಅಪ್ಪೆ ಬಿದಿ ಮಾನವನ. ಗಲಿಗೆ ಮಲ್ಲಯ್ಯ ನನ್ನ ಒಕ್ಕೆ Thank you. ಉಂಡು ಬಿಡು. ಸ್ವಾಮಿ ಧರ್ಮದೈವ ಮೂಲ ಮೂಲಮಯ ಸಂದಾಯ ಈ ರಾಜ್ಯನೇ ವೈಭವ ರಾಜ್ಯ ಚಿತ್ತಿನ ಒಡತಿ ಉಳ್ಳಾಲ್ದಿ ಒಡೆಯ ಮಾಲಿಂಗೇಶ್ವರ ಮಾಗಣಪತಿಯವರ ಮಹಾಪದವಿಗೆ ತರಬಗ್ಗ ಒಂದು ಈ ರಾಜಮದನೇ ಕಾತ್ರಕ್ಷ ಚಿತ್ತಿನ ಒಟ್ಟಪ್ಪೆ ಮಾಮಾಯನ ಚಿತ್ತ ಒಂದು ಕರತವಬ್ಬನ ಕತ್ತಲ ನಿರ್ಪಣ ದುಮ್ಮದಿ ಒಂದು ಈ ಸಂಸಾರ ಆರಾಧನೆ ಕರ್ಪ ಚಿತ್ತಿನ ತಲನಾಗಣ ಮಂತ ಮೂಲನಾಗಣ ಅಪ್ಪಣೆ ಪಡೆತೊಂದು ಕೋರ್ತಿ ರಾಜ್ಯದ ತನ್ಮಧ್ಯೋಡು ಇನಿ ಕರ್ಕೇರ ಸಂಸಾರದ ಸಮಸ್ತ ಕುಟುಂಬಿಕರನ್ನು ಏಕರಾಶಿರುವಂಥ ಒಂದು ಧರ್ಮದೈವ ಮೂಲಮಯ ಸಂದಾಯಕ್ಕೆ ತರಬಗ್ಗಾದ ಪ್ರಾರ್ಥನೆ. ಕೈಲಾಸಗಿರಿಟ್ಟು ಒಡೆಯ ಮಾರುತರ ದೇವರನ್ನ ವರದಾನವನ್ನು ಪಡೆತೊಂದು ಕಲಿಯುಗೋಡು ಕರ್ಮಭೂಮಿಯು ಧರ್ಮ ಧರ್ಮಾಪುನ ಅಧರ್ಮನೇ ತರದೆತ್ತು ಮೇರಪಣ ಕಾಲೋಡು ಇಡೀ ಧರ್ಮ ಸಾಂಗಾರ ಬೋಡೋದು ಕರ್ಮ ಭೂಮಿಗೆ ಜತ್ವರ್ಪ ಬಡಕಾಯಿ ಭದ್ರಗಿರಿದ್ದು ತೆಂಕಾಯಿ ನೀಲೇಶ್ವರಗಿರಿ ಮುಟ್ಟ ಹಲವಾರು ಕಡೆ ಕೆಲವರು ಮುಂಚೆ ನಿರ್ಮಾಣ ಮಲ್ಪ ಒಂದು ಇಡೀ ಜಾಗಿನ ಜಾಗೆ ತಾವು ತಾವು ಬಂದಾಗ ತೋಜುಂಡು ಮಾಮಲ್ಲ ರಾಜ್ಯ ಇಪ್ಪುಳ್ಳ ಸೀಮೆ ಜಲದೂತ ನಿಲಯ ಒಡತಿ ಉಳ್ಳಾಲ್ಲಿ ಒಡೆಯ ಮಾಲಿಂಗೇಶ್ವರನ ಮಹಾಪಾದಗೆ ತರಮಕ್ಕ ಒಂದು ಈ ಸಂಸಾರದ ಬೆರಿಬತ್ತೊಂದು ಯಾವ ಶತಮಾನಕಾಲೋಡು ಮತ್ತು ಊಟ ಉಂಗಿಷ್ಟ ಅರದೆಡೆಯಿಂದ ಮನುಷ್ಯ ಮಾತ್ರ ಮಜಬರ ಸಾಧ್ಯ. ಧರ್ಮತ್ತಿನ ಆ ಕಾಲ ಉಂಟು ಈ ಕಾಲವರೆ ಮುಟ್ಟ ಈ ಸಂಸಾರದ ಕೈಟ್ ಆಗ ಭೋಗ ಪಂಚವರ್ಗಗಳು ಕಾಲ ನಿರ್ಣಯದ ಪ್ರಕಾರ ಗರ್ಭಾಂಬೇದರ ಈ ಕಾಲೋಡು ದೇವರದ ಇದ್ದರೆ ಸಂಸಾರವು ಈ ಮಾಯರ್ನಿಗಳು ಮಾಯಡು ಮನ ಮುಟ್ಟಾದರು. ಇನ್ನು ಒರ್ಪತ್ತ ಮಿಚ್ಚಿ ಸಿರ್ಸಿಂಗಾರದ ನೇಮ ಮಂಜುಗುಂಡೆ ಪೇರ್ಕೊಳ್ಳೋಡು ಅಪೇಕ್ಷೆ ಪಡಬೇಕಾದ ಒರ್ವಾರಡು ಇಲ್ಲಿ ಸಂಸಾರ ರಾಜ್ಯಂ ಸಾಧ್ಯ ಸಂಸಾರ ದಿಬ್ಬಾಣ ಅಲ್ಪ ನಿನ್ನ ಬಾಲುಬಂಡಾರು ನಿನ್ನ ಸಂಸಾರದ ಅಸ್ತಮಾಮೊಳಿಯರ ಬತ್ತ ಒಂದು ಈ ಮಾಯಡು ಮದ್ಮಯ ಒಂದು ಕುಟುಂಬನ ದಿಬ್ಬಾಣ ಮಲ್ಪ ಒಂದು ಊರಾಯ ಗಜಕಂಬ ಏರಾಯ ಕೊಂತೋಲ್ಲಂಪ ಕೂಟ ಮತ್ತ ಕ್ರಮದಂತ ನಿನ್ನ ಬಾಲುಬಂಡಾರನ್ನು ಕೆರ್ಪಗೊಂಡ ಈ ದೀಸುತ್ತಿಗೆ ಬಾಡಿ ಬಡಿಯರ ಕೊಡಿಸಿ ಬಂಡ ಬರಪಗೊಂಡಲ ಒತ್ತ ನಿಂತರ ದೀಪಜಿದ ಲಪ್ಪ ಬಡಿಯರ ಕೊರ್ಪಾಯಸೇನೆ ಗೋಪಾಯ ಕೊರಡು ಅನೇಕ ಥರದ ದಶದಶ ದಶಶಕ್తుల ತೆರವುಳ್ಳ ಮಾಯಾಶಕ್ತಿ ತೆರಕಾಯ ಮುತ್ತನ್ನ ಗ್ರಾಮದೇವರನ್ನ ಬಲಾಬರ್ಕಿಯ ಮುತ್ತನ್ನ ರಾಜಮಾಗಣದ ಸರ್ವಶಕ್ತಿ ಆಧಾರಣ ಮುತ್ತನ್ನ ಸಂಸಾರದ ಭಕ್ಸಿಗೆ ಮತ್ಕೊರ್ಲ ರಾಜ್ಯದ ಮದಿಪೂಕೆಂಬರಲ್ಲ ಗಾದಾಕಾರದ ಮಾತ್ರ ವಜ್ರಗಾಯ ಹೊತ್ತು ಮರಣದಾಂತಿನ ಮಾಯಿ ಮಲಿನದಾಂತಿನ ಧರ್ಮತ್ತಿ ಮದಿಪೂಕೆಂಬರಲ್ಲ ಎಂಕಲ್ಲಕ್ಕಂತಿ ಅಬ್ಬೆ ಸಬಕಲವಿತ್ತು ಬತ್ತ Thank you. Thank ಸಂಸಾರ ಆರಾಧನೆ ಗರ್ಭ ಶರಣಾಗಣ ಪಂಕ ಪಂಥ ಮೂಲನಾಗಣ ಅಪ್ಪಣೆ ಪಡೆತಂದು ಕೋಟಿ ರಾಜ್ಯದ ತನ್ಮಧ್ಯೊಡಿ ಸಮಸ್ತ ಕರ್ಕೇರ ಸಂಸಾರನು ಏಕರಾಶಿವಂತ ಒಂದು ಧರ್ಮದೈವ ಸಿಂಹಾದಿಮಾದಿ ಗಂಟೆಗೆ ತರಬೇಕಾದ ಪ್ರಾರ್ಥನೆ ಬ್ರಹ್ಮವರ ಬಲ ಪಡುತ್ತಂದು ಇಲ್ಲಿ ಧೂಮ್ರಕ್ಷೆ ಪ್ರಬಲ ಪಿಂಚಿನ ಕಾಲ ಇಲ್ಲಿ ವೈಕುಂಠೋಡು ಆದಿನಾರಾಯಣ ದೇವರು ಇಲ್ಲಿ ಧೂಮ್ರಕ್ಷೆಯನ್ನು ನರ್ತನೆ ಕೂಡಾದ ನಿನ್ನೋದಿ ಪಣವರ್ಪಿಯರಿಗೆ ಉಳಿ ಉತ್ಸವದ ಜ್ವಾಲಾಡು ಉಗುಳದ ಕಾನೂನು ಕೇಂದಾಗ ಕರ್ಮಭೂಮಿಗೆ ಜಪ್ಪದ ದೈತ್ಯ ಧೂಮ್ರಕ್ಷನು ಮರ್ದನೆ ಮತ್ತು ಬತ್ತಂದವನ ನಿಕ್ಕೆ ಸಾವಿರ ಆಣೆ ಸಾವಿರ ಕುದುರೆದ ತಲೆಗಟ್ಟು ರಕ್ತಾರ ಕೊರಪೆ ಮುಂಚಿನವಾಗ್ತಾನ ನಾಲ್ವತ್ತು ನಲವತ್ತೆರಡು ಆಯುಧನು ಧಾರಣೆ ಮತ್ತೊಂದು ನಿನ್ನ ಕರ್ಮಭೂಮಿಗೆ ಜಪ್ಪದು ದೈತ್ಯ ಧೂಮ್ರಕ್ಷನ ಮತ್ತು ಮತ್ತು ಋತುಮಾವತಿ ಬಂದಿನ ಪುರಪುಡು ಪಡ್ತೊಂದು ವೀರಪ್ಪ ವೈಕುಂಠಕ್ಕೆ ಬರಬಾಗೆ ಆದಿನಾರಾಯಣ ದೇವರ ಕೊರಣಿಂಚಿತ್ತಿನ ಸಾವಿರ ಆನೆ ಸಾವಿರ ಕುದುರೆದ ತನಗಟ್ಟು ನಿತ್ಯ ರಕ್ತಾರ ಕೊಲ್ಲವೈನ ಗುಳಿದ ಉಪ್ಪು ನಾನಾಯ್ದ ರಕ್ತ ಕಿಮ್ಮೆತ್ತಿ ನಮಾತು ಓಡುದು ಅಪೇಕ್ಷೆ ಉಳಿತು ಬಾಳಡು ನೀನನುವಾರಿ ತಿರ್ಲ ಸಂತೃಪ್ತಿ ಮಲ್ಪರಾವನೆ ತನ್ನ ಕಿಂಕಣ ಮೇಲನ್ನೇ ಕರ್ತ ಏನಿಲ್ಲ ಬಾಯಿಗೆ ದೀಪರಿಗೆ ಆ ಪುಟ್ಟು ಆದಿನಾರಾಯಣ ದೇವರನೇ ಅಲ್ಲೋಲ ಕಲ್ಲೋಲ ಮಂತರಿಗೆ ಆ ಪುಟ್ಟುರಾದಿನಾರಾಯಣ ದೇವರನಿಗೆ ವರದಾನ ಮಲ್ಪರಿಗೆ ಕೃತಾತ್ರೇತ ದ್ವಾಪರವಂತನ ಈ ಮೂರು ಸತ್ಯುಗ ಮುಗಿದ ನಾರನೇ ಕಲಿಯುಗ ಬಂದಾಗ ಧರ್ಮ ಧರ್ಮನು ಅಧರ್ಮನೇ ತಲೆದೆತ್ತು ಮೇರೆ ಪುನಃ ಧರ್ಮ ದೈವಾದಿ ಕರ್ಮಭೂಮಿಗೆ ಜಪ್ಪಲಾ ಬಂತರು ಮಿತ್ತುಗಾನ ರೂಪ ತಿರ್ತಕ ಬಣ್ಣ ರೂಪ ಬಲತಕ ಬಲ್ಯ ಸಂಗಮಲೆ ದತ್ತು ಕರಿಯ ಸಂಗಮಲೆ ಆಳುತ್ತಾರೆ ಏನುತ್ತದ ಮೇಲೆ ಕಂಟೆಲ್ಲರು ರುಂಡಮಾಲೆ ನಾನು ಭೂಮಿತ್ತನಾದ ಇருந்து ಈ ಆನಗಾನ ವಚ್ಚಾರ ದೈವ ಪೊನ್ನకు ಮಣ್ಣು ಪೊನ್ನ ವಚ್ಚಾರ ದೈವ ಅನ್ನೊಂದು ದೈತ್ಯ ದಾನವೇರರು ಮರ್ದಲ ಮಂತಿದ್ದ ನಲವತ್ತೆರಡು ಮಹಾಯುಧನು ಬಿರಭದ್ರಾದು ಶಾಂತಿಯೊಂದಿನ ಧಾರಣೆ ಮತ್ತೊಂದು ಗಜಕೇಸರಿಯರು ನಿನ್ನ ಕರ್ಮಭೂಮಿಗೆ ಜಪ್ಪ ಇಲ್ಲಿ ಲಿಂಗನ ಪದ ಹೊಡೆದುನಾಗ ಬುಡಾಯ ಕುಟುಂಬಕ್ಕೆ ಸರಿಸಮಾನವಾయింಚಿನ ಕಲಕಾರ್ಮಿಕನು ಮೆರಪಾಂಬೆರ್ಪುಂಚಿನ ವರಾಮೊಟ್ಟಿಂತೂಪ ಆ ಪೊಟ್ಟುನು ಬಲಕಂಜಿ ಬಲಕೈ ಬಂಟೆ ಮೂಡು ಮಂದು ಆಯನ ಬಾಯಿಗೆ ಬೀಗ ಮುದ್ರ ಮಾಡ್ತೀನಿ ಬಲಕೈ ಬಂಟೆ ಮನ್ಪಾವಂದು ಇನಿ ಬೈಲಬೂಡು ಮತ್ತು ಕೊನೆಯವರು ಮಂಚಿನ ಕಾಲ ಬೈಲಬೂಡು ಬೈಲಜಾವಾಡಿ ಮನ್ಪಾವರು ಆಳುಬಲ್ಲಕ್ಕಿ ನೂಲ ಸತ್ತಿಗೆ ಪಾರುಬಲ್ಕುಲೆ ಒಳ್ಳೆ ಕುದುರೆ ಏರೊಂದು ಪಂಚಜಿಸಿ ಸೀಟಿಗೆ ಕಷ್ಟಕರು ನಿನ್ನ ಬಂದಿದ ಬಳಿ ನೇಮನ ಕಲ್ಪಾಂಬ ಮಾಮಲ್ಲ ಶಕ್ತಿ ಪದಂಗ ಬೈದ ಬಂದು ಪಟ್ಟಾಯ ಬಂದು ಪಟ್ಟಿಯ ಬರ್ಪ ಏರು ಗುರಿ ಬಂದಿದ ಬಳಿ ನೇಮನ ಕಲ್ಪಾಂಬ ಮಾಮಲ್ಲ ಶಕ್ತಿ ಮುರಾಯಿ ದತ್ತ ಬೆಟ್ಟು ಮೂಡು ಅಂಚೆ ನಿನ್ನ ಕಳೆಗಾರ್ದಿಕೊಂಡು ಮೆರಪ ಒಂದಿನಿ ತೆಂಕಾಯಿ ಹುಟ್ಟು ಬಡಕಾಯಿ ಕಟ್ಟುಬೋಡು ಬಡಕಾಯಿ ಸಾಂತೂರ ಜಾವಡಿ ಮುಗ್ಗುವ ಈ ದೈನಾಧಿಕದ ಮನಸ್ಥಾನನೇ ಅಳಿತು ನೀನು ಒಕ್ಕೆತ್ತಿ ಬಾರಗೆರಗಿ ನೀನು ಪಟ್ಟ ಕಟ್ಟದು ನಿನ್ನ ಕಲೆಕಾರ್ನಿಕನು ನೆರಪಾವುದು ಜಗತ್ತಗನ್ನು ಪರಶುರಾಮ ಸೃಷ್ಟಿ ತುಳುನಾಡ ಪುಣ್ಯಭೂಮಿಲಿ ಪ್ರಬಾಲ ಬಡಕಾಯಿ ಬದಲಾಗಿರುತ್ತೆ ತೆಂಕಾಯಿ ನೀಲೇಶ್ವರ ಹಲವಾರು ಕರೆಕ್ಟ್ ಕೆಲವಾರು ಗುಚ್ಚರ ನಿರ್ಮಾಣ ಮಲ್ಪ ಉಂಟು ಜಾತಿ ಜಾಗೆ ತಾವು ತಾವು ಬಣ್ಣದ ತೋಜುನ ಮಾಮನ ರಾಜ್ಯ ವೈಪುಲ ಸೀಮೆ ಜಲತೂಜಿನ ಒಡತಿ ಉಳ್ಳಾಲಿ ಒಡೆಯ ಮಾಲಿನ್ಯ ಮಹಾಭಾರತಕ್ಕೆ ತರಬಗ್ಗ ಉಂಟು ಯಾವ ಶತಮಾನಗಳೋಡು ಈ ಒಂದು ವಾಪದ ಸಂಸಾರದ ಬೆರಿ ಬತ್ತದು ಊರ್ದರ ಉಂದುಷ್ಟ ಅರದರೆಡೆ ಸಾಧ್ಯ ಧರ್ಮಪಿಲ್ಲಗಳ ಆ ಕಾಲ ಉಂಟು ಈ ಕಾಲ ಇರ್ಬಿಟ್ಟ ಈ ಸಂಸಾರದ ಇಟ್ಟು ಆಗ ಭೋಗ ಪಂಚಬರುವನು ಕಾಲನಿಂದ ಪ್ರಕಾರ ಕಲ್ಪಾಮ ಇದರಿಂದ ಈ ಕಾಲ ಉಂಟು ಈ ಸಂಸಾರವು ಬೇರೆ ದಯವಿದ್ದೇವೆ ಧರ್ಮದೈವಲ್ಲಿಗೂ ಮಾಯಣವನ್ನು ಹುಟ್ಟಾದರು ಹೊರತಟ್ಟನೆ ನಿಯಮ ಹೊಂಗಿಂದ ಬೇರ್ಗೊಂಡು ಅಪೇಕ್ಷೆ ಪ್ರಕಾರ ಬರುವಾರು ರಾಜ್ಯವನ್ನು ಸಾಧ್ಯ ಮಲ್ಪಗೊಂಡರು ಇಲ್ಲಿ ರಾಜ್ಯದ ಮದಿಪು ಕೆಬಿಕೊಂಡರು ಸಂಸಾರದ ಭಕ್ತಿಗೆ ಎಡಮತ್ತು ಬಂತು ಆಲುತ್ತದ ಮಾನವನ ಮಿತ್ರ ಏಳುತ್ತದ ಮಾಯ ಪ್ರಭಾವ ಸಾವಿರಾರು ಕಂಚಿಕರ ಮುಟ್ಟು ಬಳ್ಳಿ ಬಂಗಾರ ನಿಗಳಬಾರದು ಇಟ್ಟಿಂಚಿತ್ತ ಚಿರಗಾಜರನ್ನು ಚಿರಗಾರ ಕೈ ಕೈ ಪೂಜೆ ಬೆಳಕು ಬರುವುದಿದೆ ಪತ್ತಾವತ್ತು ಇಲ್ಲಿ ಕುಟುಂಬ ದಿಪ್ಪಾನ ಮಲ್ಪ ಒಂದು ಈ ಮದ್ಮಯ ಒಂದು ಇಲ್ಲಿ ಉರಾಯ ಗಜಕಂಬ ಏರಾಯ ಕೊಂತೋಲ್ಗಂಬ ಕೂಟಾಯ ಮತ್ತು ಕ್ರಮದಂತೆ ನಿನ್ನ ಮಾಲ್ವಂಡಾರೋನಿ ಗರ್ಭವಂಡ ಇಲ್ಲಿ ಸಂಸಾರ ಮಲ್ಪಾಯಿ ಗುಣಮಾನ ಕಡ್ಪಾಯಿ ಕೈಕಾಯರು ಉರಾಯ ಗಜಕಂಬ ಏರಾಯ ಕೊಂತೋಲ್ಗಂಬ ಕೂಟಾಯಿ ಮತ್ತು ದೀಪಾಜಿತವಮ್ಮ ಕಟ್ಟಾಯಿ ಮಲ್ಲೋರಿ ಲೆಪ್ಪಾಯಿ ಸವಟೆ ಲಪ್ಪಾಯಿ ಬಡಿಯಾರಿ ಕೊಟ್ಪಾಯಿ ಪುಸ್ತಕದ ಸೇನೆ ಮಲ್ಪಾಯಿ ಸಿದ್ಧಾಲಕ ಪಾಡಾಯಿ ಮಂಡಲ ಇಲ್ಲಿ ಪಾಡಿ ಶೇಷರಾಶಿ ಒಟ್ಟಿಗೂ ವರ್ಷವಾಗಿ ಹುಟ್ಟಿದರು ಗೋಪಾಯ ಗೌಡನೇ ದಶವಶಪ್ಪು ದಶವಶಪ್ಪು ಮಾಯಾಶಕ್ತಿ ಜರಕ ಮತ್ತೊಂದ ಗ್ರಾಮದೇವರನ್ನ ಬಲಾಬಲಿಕೆ ಮತ್ತೊಂದ ರಾಜಮಾಗಣದ ಸರ್ವಶಕ್ತಿ ಲಾಭ ಇಲ್ಲಿ ಬ್ರಹ್ಮ ನೂರುಬಾರು ಬ್ರಹ್ಮತ್ವದ ಗಗನವರ್ತಿಗೆ ಕೆಂಪರನ್ನ ಜಾಗಿ ಜಾಗೆ ಸ್ಥಾನಮಾನ ಮಡತ್ವದ ಗೌರವತ್ವವನ್ನು ದುಂಬುಳಿಯುವಲ್ಲ ಇಲ್ಲಿ ಗಾಲ್ಯಾಕಾರ ಮತ್ತು ವಜ್ರಗಾಯ ಸ್ವತ್ತು ಮರಣದಾಂತಿನ ಮಾಯ ಈ ಮರೆಯೋದಾಂತ ಧರ್ಮಕ್ಕೆ ಮಜಬೂ ಕೆಂದರನ್ನ ಎಂಕೆಲ್ಲ ಕೇಳ್ತಿ ಅಪ್ಪನಿಗೆ ಸಮಕ್ಕಳ ಮಿತ್ತು ಬದಲಾದಿಗಳ Olay. ಸಾನ್ನಿಧ್ಯದ ಬಲವಾಗಿ ಜಪ್ಪಾಗಿ ಗೊತ್ತಾಯಿನಂದಲ ಚೆಂಪಾಯಿನ ಚೆಂಪಾಯಿನ ಪರವರ ಮಾಡಿ ಗೊತ್ತಾಯಿನ ಪುಸ್ತಕನ ಹೆಸರನ್ನೇ ಮಲ್ಪಾಯಿ ಸಿದ್ಧಜಾಲಕ ಗ್ರಾಮದೇವರನ್ನ ಬಲಾಬರಿಕೆ ಬಂದ ಇನಿ ರಾಜಮಾನದ ಬದುಕು ಕೆಳಗಡ ಸಂಸಾರದ ಭಕ್ತಿಗೆ ಮಕ್ಕಳು ಆಳುತ್ತದ ಮಾನವನಿತ್ತು ಕೇಳುತ್ತದ ಮಾಯ ಪ್ರಭಾವ ಉಂಟ ಸಾವಿರಾರು ವರ್ಷ ಕಟ್ಟಿಕರ ಮತ್ತು ಒಳ್ಳೆಮಂಗಾರ ಚಿನ್ನಬಾಳಿಂದಾಡಲ ಇತ್ತೀಚಿನ ವಜ್ರದ ವಜ್ರಗಾಜರುಂಡ ಅಂಚಿನ ಚಿರಜಲ ಹೊತ್ತು ಸಂಸಾರದ ಅಸ್ತಭಾಮಗಳು ಏರು ಬರ್ತಾ ಉಂಡ ರಾಜ್ಯನು ಸಾಧ್ಯ ಉಂಡ ಕುರುಡು ಉಂಡ ಈ ಮದ್ಮಾಯವನ್ನು ಊರಾಯ ಕಂಬ ಏರಾಯ ಕಂಬ ಕುಟ್ಟಾಯ ಮತ್ತದನ್ನು ನವದಂತೆ ನೀವು ಬಾಳುವಂತ ಕೆಂಪ ಉಂಡ ಅವು ತಪ್ಪನಾಗ ಈ ಪತ್ತಾದಿ ಕಟ್ಟರ ದೈವ ಬಾಲ್ಯ ಸ್ವರೂಪಡಿ ಗಗ್ಗಾಂಡ ಉಂಡ ಆಂಕರ್ ಸ್ವರೂಪಡಿ ಅಗ್ನಿಮಂಡಲ ಜತ್ತುಂಡ ನಾಲ್ಕು ದೇವರಿಗೆ ಅಗ್ನಿಕಟ್ಟವನ್ನು ನಿನ್ನ 2000 ಬಲಸಾವಿರ ಸೂರ್ಯರಿಗೆ ನೀನು ಒಂಜಿಕೊಂಡಿ ಕೃಪಾ ಈ ಒಂಜಿಕೊಂಡ ಉಂಡ ಈ ನಿನ್ನ ನರ್ತನ ಸೇವೆಯನ್ನು ಕ್ರಮದಂತೆ ಮುಗ್ಕೊಳ್ತೀನಿ ಅಂತಂದ ಹೋಮದ ಬಗ್ಗೆ ಆದಿ ಭಗವಂತನ ಪಾದಕರ್ಪಣ ವಿಭೂತಿನ ಭೂಮಿ ತಾಯಿಗೆ ಮತ್ತೊಂಡ ಈ ಗ್ರಾಮದೇವರನ್ನ ಬಲಾಭಾಗ್ಯ ಬಂದ ರಾಜಮಾನದ ಸರ್ವಶಕ್ತಿನ ಆಧಾರ ಬಂದ ಸಂಸಾರದ ಭಕ್ತಿಗೆ ಮತ್ತೊಂಡ ಈ ಚಂದ್ರಮಂಡಲ ಮಾಯ ಈ ಭೂಮಂಡಲದ ಜಪ್ಪ ಭೂಮಂಡಲ ಕುಟಾಯ ಮತ್ತೊಂದು ಕುಟಾಯ ಮತ್ತೊಂದು ಬೀಜೊತ್ತಿಗೆ ಬಿಡೋಣ ಪ್ರತಿಬಿಂಬ ಪ್ರತಿಬಿಂಬ ಬಿಡೋಣ ಈ ರಾಜ್ಯದ ಮದಿಪುರವಲ್ಲ ರಾಜ್ಯದ ಮದಿಪುರ ಬಿಡೋಣ ಇನ್ನು ಸಂಸಾರದ ಭಕ್ತಿ ನಾವಲ್ಲ ಸಂಸಾರದ ಭಕ್ತಿ ಬಿಡೋಲ್ಲ ಇಲ್ಲಿ ಆಳುತ್ತದ ಮಾನವನಿತ್ತು ಕೇಳುತ್ತದ ಮಾಯ ಇಲ್ಲಿ ಪದ್ಮಾಧಿಕಾರಿ ಪರಿಪೂರ್ಣ Thank you. Thank you. ಪೂರ್ವಕಾಲದ ಪದ್ಧತಿ ಧರ್ಮಕ್ಕನ ಮನ್ನಡೆ ಯಾವ ರಾಣಿ ಕಾಲೊಡೆ ಕರ್ಕೇರ ಮನ್ನದ ಕುಟುಂಬದ ತನ್ನ ಮಧ್ಯಡು ಬಂದದೆ ಗಿಂಡದ ನೀರು ಪುಣ್ಯದ ಪುಲ್ಪ ದೀವೊಂದು ಬೈದಿನಂಚಿನ ಮಾಯಕಾರ ಅದೇ ಗುರುಮೂರ್ತೊಡಿಯೇ ಯಾನ ಎನ್ನ ಆಯದಮನ ಮಂಜಾವ ಮಲ್ತರು ಯುದ್ಧ ಪತ್ರಿಕೆ ಮಲ್ಪ ಒಂದು ಬತ್ತಲಿ ನನ್ನ ಅವು ಕೈ ತಪ್ಪುನಗ ಎಂಜ ಒಂಜಿ ಗಿಂಡ ಬೇರೆ ಕೊರಡು ಬನ್ಪುನ ಅಪೇಕ್ಷೆ ಕುಟುಂಬದಂತಾರ ತನ್ನ ಮಧ್ಯ ದೀವೊಂದಲು ನನ್ನ ತರಕ ತರಕುದೆ ಬೆರಿಕೆ ಬೆರಿಬುದೆ ಬತ್ತ ಒಂದು ರಾಜ್ಯ ನೇಡ ಬದಲ ಈ ಒಂದು ಮಾಯ ಮದಿಮಾಲ ಒಂದು ನಿಖರ ಮದಿಪುನ ತುಂಬ ದೀವಂದಿಯೇ ರಾಜ್ಯನು ರೇಜ್ಯ ಮಲ್ಪ ಒಂದು ಬತ್ತಿನಂಚಿನ ಮಾಯಗಾರ ಅದೇ ದೇವರೆಡು ಒಂಜಿ ಮುಟ್ಟು ಎಲ್ಲಿಯ ದೈವರೆಡು ಒಂಜಿ ಮುಟ್ಟು ಮಲ್ಲ ಮೂಲೋಡು ಮೂಲ ಮೈಸಂದಾಯೆ ఆయన ದೇವೇನು ఆయన ಪಡಲೆಗೆ ಸ್ವೀಕಾರ ಮಲ್ಪ ಒಂದು ಬತ್ತಿನಂಚಾಂಡಿ ಅಧಿಕಾರದ ದೈವ ಈ ಮಗಡ ಇಮಾದಿ ಬಂಟೇರು ಬಂಪುನ ಲೆಕ್ಕಾಚಾರ ಪ್ರಕಾರವಾದ ಜತ್ತು ಬಿದಾಡಿರದೆ ನಿಕಲಗೆ ಎಂಚ ಬಾಲ್ಯ ಯೌವನ ಮುಪ್ಪು ಬಂಪುನ ಪೂಜಿಯುಗನ ಬಾಲ್ಯೋಡು ಬತ್ತದು ಅನ ಅಯ್ಯ ಬಾತೆ ಪುಟ್ಟ ಬಾತೇಳಿ ತಾನುಲ್ಲೇ ಬಂಪುನ ಏಳು ಬಾಚೆಯನ್ನು ಕೊರೊಂದು ಬತ್ತಯ್ಯ ಮತ್ತೆ ಅನ ನಡು ಪದಿಮಾನಿ ಬಂಪುನಂಚಿನ ಲೆಕ್ಕಾಚಾರ ಜತ್ತು ಬಿದಾಡೊಂದು ಬತ್ತಿನಂಚಿನ ವೇಲ್ಯ ಮುಹೂರ್ತದ ಕಲಿಗೆ ದೇವರ ಕಾಂಡಲಯೇ ಕೊಡಿ ಏರ್ದು ರಥ ಆಂಡಲ ದೈವಲಗಿ ಕಲಿಗೆ ಆನಿ ಕಟ್ಟದು ಐತ ದಿನಿ ಕಟ್ಟದು ಸಿಂಗಾರ ರುಂಡದ ಮಿತ್ತು ರುಂಡ ಏರ್ದು ಕಲಿಗೆ ಒಂಜಿಗಿಂಡ ಬೇರೆ ಬರ್ಪುನಂಚಿನ ಯೋಗದ ಪಾಲು ಅದೇ ಅನ ತೆನ್ಕಾಯಿ ಬೈಲಗೋಡು ನನ್ನ ಪಟ್ಟಾಯಿ ಭಟ್ರ ಚಾವಾಡಿ ನನ್ನ ಮೂಡಾಯಿ ಜಂತೊಟ್ಟು ನನ್ನ ಬಡಕಾಯಿ ಸಂತೂರ ಚಾವಾಡಿ ಬಂಪುನ ಪುರಾಪುನ ದಾಣ ಮಲ್ಪ ಒಂದು ನಾಲ್ ದಿಕ್ಕಡು ನಾಲ್ ಪುರಾಪುದ ಪುಂಚನ ನಿರ್ಮಾಣ ಮಂತಿನಂಚಿನ ಮಾಯಗಾರಿಯಾನು ಅದೇ ನಾಲವಾರು ಕೋಡಿಡು ಕೆಲವಾರು ಪುಂಚನು ನಿರ್ಮಾಣ ಮಲ್ಪ ಒಂದು ಬತ್ತನ ತಾರಾಲ ಭಟ್ಟದ ದೈವಯೇ ತಾರಾಲ ಜುಮಾದಿ ಬಂಪುನ ಪುರಾಪುನ ದಾರಣ ಮಲ್ಪ ಒಂದು ಬತ್ತಿನಂಚಿನ ದೈವಯಾನ ಅದೇ ಅನ ಕಾಂತನ್ನ ಅಧಿಕಾರಿ ನಂಬಿ ಒಕ್ಕ ಕಾಂತೇರು ಜುಮಾದಿ ಬಂಪುನ ಪುರಾಪುನ ಧಾರಣೆ ಮಲ್ತೊಂದು ಮತ್ತೆ ಅಜಿಪತ್ತಾದಿ ದಂಡನೆಯೇ ದೇವು ಪೂಜೆರಣ ಗೆಲ್ಪಾದ ಕೊಡ್ತಿನಂಚಿನ ಮಾಯಗಾರ ಯಾನದೇ ಓಕೆ ತಿರುಕುಲಕ್ಕ ನನ್ನ ಪಟ್ಟ ಕಟ್ಟಾದ ನಿಕಲ ಗಡಿಮೂಲ್ಯ ಬತ್ತಾದ ನಿನ್ನ ಮಾಯಗಾರ ಏರ್ಕೆಂಡೆ ನಾನು ಅತ್ತೆ ಅಜ್ಜಾದ ನನ್ನ ದೇವು ಪೂಜೆ ಧರ್ಮಡೊಪ್ಪನಾಗ ఆయన ಜೋಗದರುಂಡ ವರಿಪಾದೆ ದೇವ ಪೂಜೆಗೆ ಜೀವಗಾದಿ ಜಿಮಾದಿ ಬಂಪನಂಚಿನ ದೈವಯಾನ ಅವೇ ದೇವ ಪೂಜೆ ಧರ್ಮ ತಪ್ಪನಗಾರ ಜೋಗದರುಂಡ ಮಾಪಾಯ ಕಂಚಿನರುಂಡ ಮನ್ಪಾದೆ ಅನಂಬೋರದಾರಲ ಬಟ್ಟಗ ವೈದಿನಂಚಿನ ನಾಯಗಾರ ಯಾನದಿ ಅನ ಮರಲೇರೆಗೆ ಮರಲೆ ಪೊರ್ಲೇರೆಗೆ ಪೊರ್ಲೆ ಬಂಪಾವಂದು ಮರಲಿಗೆ ಮರಳು ಜಿಮಾದಿ ಬಂಪಾವಂದು ಮತ್ತೆ ಅದೇ ಅಜ್ಜಾದ ಹಲವಾರು ಕೋಡಿಡಿ ಹಿಂಗೆ ಕೆಲವಾರು ಪೂಜಾಪುಲ್ ಅದೇ ಅಜ್ಜಾದ ಇನಿತಾದ ಹೊರ್ತುಗೋ ಕರ್ಕೇರವನ್ನ ಕುಟುಂಬದ ತನ್ನ ಮಧ್ಯಡು ಬತ್ತದ ರಾಜ್ಯದ ಕಲಟಿಯನ್ನ ಉಂಚಿನಂಚಿನ ವೇಲ್ಯ ಮೂರ್ತದ ಕಲಿಗೆ ಎಂಚಯೇ ಈ ಪೊರ್ತುಗೆ ಎನ್ನ ಮುಂಡೆ ಹಿಡ್ದ ಉಲ್ಲಾದಿ ಎನ್ನ ಬಾಲ ದಯದಿ ಬೇರೆ ಪೂರ್ವನ ಅಪುರನ ಪಾಪನ ದುನ್ನನ ಬಂದ ನ್ಯಾಯಕ್ಕೆ ನಾನು ಈ ಪೊರ್ತುಗು ಮಾಮಲ್ಲಮಾಯ ವಾಯು ಸಮಾನ ವಜ್ರಗಾಯ ಚಿರಂಜೀವಿ ಸ್ವರೂಪ ಮರಣದಂತಿನ ಮಾಯ ಎಲ್ಲದ ಸೂರ್ಯೋದಯ ದ್ರವ್ಯ ಮಂಟನ ದೃಢ ವಿಶ್ವಾಸ ಅಂತಿನ ಮರಣಜೀವಿರು ನಿಕ್ಕೆ ವಿಷಾಮೃತದ ಬಗ್ಗೆ ದಾದಾನುಮತಿ ಕೊರುವ ನಿಮಾದಿ ಅನಾದಿಕಾಲದ ಪುರೋಹಿರಿಯಲ್ಲ ವಿಷಾಮೃತದ ಬಗ್ಗೆ ಒಂದು ದಿನದಲ್ಲಿ ಕಿರಿಯರಿಗೆ ವಂಚಿಸೋದೆಲ್ಲ ಅಸಾಧ್ಯ. ಭೂಮಿಗೆ ಒಪ್ಪಿನ ಪೋರ್ಪಿನ ಸೂರ್ಯನಾರಾಯಣ ದೇವರಿಗೆ ರಾಹು ಕೇತು ಬಂತಿನ ಕಾಲ್ಗಲಿಗೆ దగ్గర వంటే అవుతుంది. ಕಾಲದೋಷ ಬಂದ್ಬಿಡೋ ದೈವದೇವರನ್ನೇ ಪುಟ್ಟಿನ ಈ ಕರ್ಕೇರ ಸಂಸಾರ ಪಾಪದ ಸಂಸಾರ ಅವಾಗ ಸಾಧಾರಣ ಈ ಉಂಡಾಯಿಂಚಿತ್ತಿನ ಕಲ್ಕೆ ಮಾಡ್ತಾಳವಳು ಈವರೆಗೆ ಮಲ್ತಿಂಚಿತ್ತಿನ ವಿಜೃಂಭಣೆ ಸೇವದ ಕಾರ್ಯಭಾಗಗಳವಳು ವಿಶೇಷದ ವೇದನೆ ಇಡೀ ಕರ್ಕೇರ ಸಂಸಾರದ ಪಾಲು ವೇದನೆ ಕೊಡ್ಪಣ ಅಂತಿತ್ತಿನ ವಿಶೇಷನು ಹೊರತಿ ಉಳ್ಳಾಲ್ಲಿ ಒಡೆಯ ಮಾಲಿಂಗೇಶ್ವರನ ಪಾದವನ್ನ ವಿಶ್ವದ ಮಾರ್ಗ ಮಧ್ಯೆ ಗರುಡಬಾಯಿಗೆ ಪಾಡ್ಕೊಂಡು ಈ ಅಮೃತ ಈ ನಂಬಿ ಸಂಸಾರ ಪಟ್ಟಾಗೊಟ್ಟು ಮೆಚ್ಚುಗಾಡತ್ತಿನ ಈ ವಿಜೃಂಭಣೆ ಸೇವೆದ ಕಾರ್ಯಭಾಗಗಳನ್ನು ಗ್ರಾಮದೇವರನ್ನ ಇಚ್ಛೆ ಪ್ರಕಾರ ಪತ್ನಿಯನ್ನು ಬರಲು ಮಲ್ಪಾಕೊಡ್ತಾಳು ಪ್ರಾರ್ಥನೆ. ಧರ್ಮದ ಮುಟ್ಟುಡು ಸತ್ಯದ ವಾಕ್ಯ ಇರ್ನಾತಿ ದೇವರ ಕಾಂಡಲ ತಂತ್ರದ ಬಲಯೇ ದೈವಲಿಗೆ ಎಂಗಳಿಗೆ ಮದಿಪುದ ಬಲತೆ ಅಜ್ಜಾದಪ್ಪನಗ ಎಡತ್ತದ ವಿಚತ್ತ ಕಲಸನು ಬಲತ್ತದ ಬಲ ಅಮೃತ ಕಲಸನು ಕಟ್ಟಬಾಡ ಒಂದು ಎಡತ್ತಡ ಕರಿಯ ತಂಕ ಮಾಲೆ ಬಳತ್ತದ ಒಲಿಯ ತಂಕ ಮಾಲೆ ಧಾರಣ ಮಲ್ಪ ಒಂದು ವೈತಿನ ಮಾಮಲ್ಲ ಶಕ್ತಿ ಜುಮಾದಿ ಮನ ದುಷ್ಟರಿಗೆ ಎಡತ್ತದಿರ ಮೇಲೆ ಕೊರ್ಲ ಭಕ್ತರಿಗೆ ನಿನ್ನ ಬಲತ್ತದಿರಿ ಮೇಲೆ ಕೊರ್ದು ಓಡಗೆ ಎಂಚ ನಿನ್ನ ಪಾಯದ ಪುರ್ವೆಂಡು ತೀರ್ದು ಸಂರಕ್ಷಣೆ ಮಲ್ತದ ವೈದನ ನನ ಮಿತ್ತಗಳ ಮಲ್ಪ ಒಂದು ಬಲ ಪನ್ಪುನ ಎನ್ನ ಭಕ್ತಿದ ಅರಿಕೆ ಮಲ್ಲೆ ನನ್ನ ಕುಟುಂಬದ ಭಕ್ತಿ ಮಲ್ಲೆ ಓಡಗಿನಿ ಮಟ್ಟ ನನ್ನ ಕುಟುಂಬ ಸಂಸಾರ ಏಕ ರಾಜ್ಯದ ಮುತ್ತ ದಾವರ್ತಕ್ಕಂಥ ಕಟ್ಲೇನೆ ಒರ್ಲು ನಡಪ ಐದು ನಾಯಕರತಿ ಮಧ್ಯಸ್ಥರ ದಾನೆಗೆ ಇನ್ನಿತ ಅರ್ಧ ಪೊರ್ತುಗೆ ಇಂಕ್ ಒಂಜಿಗಿಂಡ ಪೇರಿಗೆ ಜತ್ತ ಬಿದಾರ್ದೇರು ಆಯಡ ನಾಯಡ ದುನ್ನೊಡ ಪಾಪೊಡ ದುಕೊಟ ಕಟ್ಟಡ ಒಂದು ನ್ಯಾಯಕ್ಕೇನೆ ಅನಿ ಪೊರ್ತುಗೆ ಕೇಳೊಂದುಂಡು ಈ ಬೇರೆ ಎಂಕ್ವೈರಿ ಇದ್ದೀರಿ ಬರಕ್ಕೆಲ್ಲ ಅಥವಾ ಕುಟುಂಬ ಸಂಸಾರ ಮಾತೆಲ್ಲ ಒಟ್ಟಿಗೆ ಹೊಸ ಮನೆ ಮಧ್ಯ ಅದೇ ದಾದಾನ ಈ ಸಂಸಾರ ಮಾತೆರೆಗಳ ಒಂದು ಏಕ ಮನಸ್ಸನ್ನು ಕೊಡ್ತಾ ಸಂಸಾರದ ಮನಬಿಟ್ಟಾದ ಸಂಸಾರ ನಿನ್ನ ಮನೆ ಮಂಚವನೇನು ನಿನ್ನ ಪರಿವಾರ ಶಕ್ತಿ ಇಲ್ಲ ಮಾತೇನಲ್ಲ ಮನೆ ಮಂಚವನು ಸರಿ ಕೊಡ್ತಿರು ಪ್ರಸಾದ್ ಮಾತು ನನ್ನ ಈಗ ಅಡಿಗೆ ಮುಟ್ಟಳು ಸಾಧಾರಣ ನಿಗಡೆ ಕೊಂಚಿಗಿಂತ ಬೇರೆ ರೂಪ ಅಂತ ನಂಗೆಲ್ಲ ಭಕ್ತಿದ ಅಪೇಕ್ಷೆ ಅಪ್ಪ ಕೊಯ್ತಿ ಸೇವೆಯನ್ನು ಸಂತೋಷ ನಿಗಳ ಮಾಯದ ಬಂಡ ರುಚಿ ಕುಟುಂಬದ ಭಕ್ತಿ ಮಲ್ಲೆ ಅದೇ ಅದೇ ಒಂಜಿ ಪೊರ್ತದ ಮಕ್ಕಳಿಗೆ ಎಂಚೆಂಚಿನ ಆತನ ಈ ಮನ್ನಡ ಅದೇ ಎಂಚೆಂಚಿನ ಬೋತನ ಮನ್ಪುನ ಲೆಕ್ಕಾಚಾರ ಎನ್ನ ಕುಟುಂಬ ಮಾತ್ರ ಗೋಚಾರ ಅದೇ ಅಂಚೆ ಆದ ಪುನಗ ಇನಿತ ಆತ ಪೊರ್ತದ ಮಕ್ಕಳು ಮಲ್ತಿನ ಮತ್ತು ಸರಿ ಆತನಿಗೆ ದಾಗ ಅಕ್ಕಳು ಮನುಷ್ಯ ಮಾತ್ರ ಎಂಕೆಗೆ ಒಂಜಿ ತೆರಿಂದ ವರ್ಮ ತೆರಿಯ ಬ್ರಹ್ಮತ್ವದ ಇಡೀ ಮಾರ್ಗದರ್ಶನೋಡು ಅವಾಗ ಮೂರು ದಾದ ಯಾವ ರೀತಿಯ ಕಾರ್ಯ ಬಗ್ಗೆ ನಮ್ಗೆ ಮಲ್ಪ ಬೈತೇವೆ ಅಕಲ ಆತ್ಮವಿಶ್ವಾಸ ಈತೆ ಎಂಕುಲು ಭಕ್ತಿನಿ ಕೊರಲೇನು ನಿಕುಲು ಸಂಪೂರ್ಣ ಸಂತೋಷ ಸ್ವೀಕಾರ ಮಾಡ್ತಾರೆ ಹೆಚ್ಚು ಕಮ್ಮಿ ಏರು ಮೇರಿ ಕುಂದುಕೊರತೆ ಲೋಪದೋಷಗಳು ಖಂಡಿತವಾದ ಬತ್ತು ಮನುಷ್ಯ ಮಾತ್ರ ಬತ್ತುಪ್ಪು ಅನ್ನಾಗ ನಿಕುಲು ಮಾಯೋಡು ತಂದು ಬರ್ತಾರೆ ಬೆಳ್ಳಿ ಕುರಿಂಚಿತ್ತಿನ ಸೇವೆಯನ್ನು ಸಂತೋಷ ಮಾಯದ ಮಾತ್ರ ಸ್ವೀಕಾರ ಮಾಡ್ತಾರೆ ಮಧ್ಯಸ್ಥರ ಆವಿ ಭಕ್ತಿ ಮಲ್ಲೆ ಆಂಡ ಪನ್ಪುನೇನೆ ಅಂದ ಮನೋಡಿ ಅದೇ ಅದೇ ಒಂಜಿ ಪೊರ್ತುಗೆ ಇಂಕ ಆಯದ ಮನೆ ಮಂಚ ಆವಡಿತ್ತಂಡು ಅವು ಎಂಚ ಮಲ್ದೇರಿಗೆ ಆಯ ಬದ್ದನತ್ತೆ ನಿಮಾದಿನ ಮನೆ ಮಂಚವು ಎಂಚ ಉಪ್ಪುಡು ಪಾಪದ ಸಂಸಾರ ಮಧ್ಯಸ್ಥರೇ ಲೆಕ್ಕಾಚಾರ ಬಂದ ಸಂಸಾರ ಉಜ್ಜಾಲ ಅವರು ತಕ್ಕ ನಾಲ್ಕಾರ ಮಂಚ ಅವರು ಎರಡೇ ಶಾಸ್ತ್ರ ಅಪ್ಪ ಈ ಕಾಲದ ಪರಿಸ್ಥಿತಿಗೆ ಒಂದೊಂದು ಹೋನಾಗ ಬೇಗ ಈ ಸಂಸಾರಗೂ ತುಂಬ ಒಂಜಿ ಪೊರ್ತುಗು ದಾದಾಂದ ರಾಜ್ಯಾಂದೈಗೂ ಅక్కడ ಬೆರಿಬತ್ತೊಂದು ಬೈದಿನ ಅಂತ ಮೂಲ ಸಂಸ್ಥಾನ ಭಾರಿ ಗಟ್ಟಿದ ಇಲ್ಲ ಪರಲ್ಲ ತುಂಬ ಈ ಕುಟುಂಬಕ್ಕೂ ಭಾರಿ ಒಂಜಿ ಮಲ್ಲಕು ದಾಗಿನಗ ಜಿಮ್ಮಾತಿ ಇದೆ ಈ ಅಂಜ ಸುಲಭ ಒಂಜಿ ಸಂಸಾರದ ಬೆರಿಮತ್ತ ಬರ್ಪುಜ ಅಪ್ಪಗ ನಿಕಲ ಮೂಲ ಸಂಸ್ಥಾನ ಭಾರಿ ಮಲ್ಲ ಅದಕ್ಕು ಎಂಚ ದೂರ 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 ಇಂಜಿ ಬರಿಕ್ ಒಂದು ಒಂದು ತುಲಪ್ಪು ಅಂಚ ಜಿಮಾತಿ ಜಿಮಾತಿನ ಮಂಚನ ಅಂಜಿ ಮನೆ ಮಂಚವು ಆ ಕಾಲೋಡು ಆ ಇಲ್ಲಾಡು ಆ ಪೊರ್ಲೋಡು ಉಪ್ಪರ್ಲ ಯಾವು ಅಂದ ಈ ಕಾಲೋಡು ಅಗಲಿಗೆ ಜಾಗ ಈ ಜಾಗೆ ಒಂತೆ ಅಪ್ಪುಡು ಅవి ಪೂರ ಒಂದೊಂದು ಬೋರ್ಡು ಅನ್ನೋ ವಿಚಾರ ಸಂಸಾರವೂ ಇಲ್ಲಿ ಆಯಾ ಪ್ರಮಾಣ ಈ ಸಂಸಾರದ ಭಕ್ತಿನೇ ಬುದ್ಧಿನೇ ಜಾಸ್ತಿ ಮುಂದೇನು ವಿಷಯ ದಾಯಕ ಪಂಡಕ್ಕೆ ಏನಂದಾಗ ಮುಂದೆ ಕೊಂಚ ಕಾಲ ಬರ್ಪುಂಡು ಆ ಕಾಲಡು ಯಾನು ಒಂದೇನು ಮಾತ್ರ ತರಕೆ ಮಲ್ಪ ಅದು ಪನ್ಪೆ ತಾನೆ ಅತ್ತೆ ಒಂದು ಕಾಲಡು ದುಂಬಿ ಹೆಚ್ಚೆತ್ತು ಐದು ಹೆಚ್ಚನೆ ಮಲ್ದಿರು ತಾನೆ ಎನ್ನ ಕುಟುಂಬ ಭಕ್ತಿ ಇತ್ತು ಅದೇ ಹೆಚ್ಚನೆ ಒಂಜಿ ಮುಟ್ಟು ಹೆಚ್ಚನೆ ಮಲ್ಪ ಅದೇ ಅದೇ ನನಗೊಂಜಿ ಕಾಲ ಉಂಡು ಆ ಕಾಲೋಡು ಎಂಕೊಂಜಿ ಎಂಕೊಂಜಿ ಪೀಠ ಬೇತೇನೆ ಆ ಕಲೆಗೊಂಜಿ ಬೇತೇನೆ ಅವೇನು ಬೊಕ್ಕ ಎನ್ನ ಒಂಜಿ ಕಾಲ ಉಂಡು ಆ ಕಾಲಡಿ ಮಲ್ಪಾವೆ ತಾನೆ ಅತ್ತೆ ಇತ್ತೆ ಒಂತೆ ಜಪ್ಪೆಲ್ಲಿ ಇತ್ತೀರು ಒಂತೆ ಜಿಂಜೆಳ್ಳಿ ಉಂತಾದಿ ನನ್ನ ಮಿತ್ತಿಗೆ ಎಂಚ ಉಂತಾವೆ ಈಗ ಒಂಜಿ ಗಿಂಡೆ ಪೇರು ದೆತ್ತೊಂದು ಪೇರು ದೆತ್ತೊಂದು ಯಾನು ಮನಿಪದ ಕೊಲ್ಲುನ ಬೂತತ್ತಿ ಅದೇ ಕೋಡೆಗಿನಿ ಮುಟ್ಟ ಮಕ್ಕಳೇ ಜಪ್ಪೆಲ್ಲ ಅದು ನನ್ನ ಮಿತ್ತಿಗೆ ಜಿಂಜೆಂಡ ಉಂತಾದು ಎಂಚೆಂಚಿನ ಈ ಮನ್ನಡ ಆವಡ ಅವೇನೆ ಅನ್ನಡ ಪಾದು ಬರ್ಪೆ ಅದೇ ಅಂಚತ್ತೇನೆ ಕಾಲ ಭಕ್ತಿ ನಾನೇ ಯಜಮಾನ್ರೆ ಇದಂತ ಪಾತೇರೋಡು ಇದು ಮನಿ ಬಂದ ಕೊಲ್ಲುಂದಾಯ್ತು ಎಲ್ಲ ಕಂಬವಂತ ಗಟ್ಟಿ ಅವೇನೇ ಸುರುಟ ಮದತ್ತು ಕೊರ್ನಿ ಹೇಗೆ ಮಾಡಲ್ಲ ಜಿಮಾದಿ ಜಿಮಾದಿ ಬಂಟಿ ಆತ್ಮಲ್ಲ ಸಂಸ್ಥಾನ ಉಪ್ಪಡಿ ಹೇಗೆ ಮಾಡಲ್ಲ ಅವು ಇತ್ತು ಅಂತ ಅಂಚ ನಿಗಲ ಮೂಲ ಸಂಸ್ಥಾನ ಗಟ್ಟಿದ ಇಲ್ಲ ಅದಕ್ಕೂ ನಿಗಲ ಮತ್ತೆ ಇಂಚೊಂದು ಒಂದೊಂದು ಯೋಗ ಬೋಡತ್ತೆ ಯಾನ್ ಒಂಜಿ ಇಲ್ಲಡ ಮನ್ನಡು ರಾಜಂದ ಯೋಗತ್ತ ಕುಲ್ಲೋಡ ಆಂಡಲ ಇಕ್ಕೊಂಜಿ ಮಕ್ಕಳು ಯೋಗಂತೆ ಬೋಡತೆ. ಮುಖಲ್ಲತ್ತು ಬೇರೆ ಬರ್ತಂದು ಇಲ್ಲ ಬೈದ ತುಂಬದ ಶಕ್ತಿ ಇಂಚ ಬರ್ತಾರ ಆ ಲೆಕ್ಕಾಚಾರ ಈಲಾಕಲೆಗೆ ಅಕಲ ಭಕ್ತಿಗೆ ಮನ ಮಿತ್ತಿದ್ದು ಬೈದಿನ ಶಕ್ತಿ ಹೋಗಿತ್ತು ನಾನು ವಾತಾವರಣ ಕಾಲ ದೋಷಗಳು ಬೇಗ ಬಂದ ಅಗಲಕ್ಕಿಂತ ಬೋಡ ಇಂಚಿನ ಜಾಗಗಳು ಇಂಚಿ ಇತ್ತಿನ ಜಾಗಗಳು ಎಂಚ ಮಲ್ಪೋಡ ಆ ರೀತಿಯಲ್ಲಿ ಮಲ್ತೊಂದು ಯಾನ ಅಕಲೆ ದುರ್ಜನಕ ಪನ್ಪುನೇನೆ ಯಾನ ಪನೋಡಿ ತಿನ್ಪುನೇನೆ ತಿನ್ನೋಡಿ ಉಬ್ಬಿನೇನೆ ಉಬ್ಬಿಡಿ ಸರಿಯ ಸರಿಯಾದ ಪಂತೈ ಸಂಸಾರದ ಇಂಚಿನ ಮನಂದ ಇದೇ ಜಾಗದ ಇಂಚಿನಲ್ಲೇ ಅವಳು ಮಲ್ಪಾವೆ ಹಿಂದೆ ಬರ್ತಿ ಐಕೊಂದು ಒಂದು ಬರ್ತೀರ ಈತಂಜಿ ಯೋಗ ಬೈದು ಬಂದಾಗ ಯಾನ ಈ ಒಂದು ದಾದ ಕಂತೆ ದಾಲೆ ಜೊತೆ ದಾಲೆ ಜೆಂಡ ಈತೊಂಜಿ ಮಲ್ಪ ಎತ್ತೇನು ಕಾಲ ಬರು ಆ ಪೊಟ್ಟು ಮಲ್ಪಾವೆ ಮಲ್ಪಾವೆ ಖಂಡಿತ ಅಡಿಗೆ ಅಡಿಗೆ ಕಾಣಿಕೆ ಮಧ್ಯಸ್ಥರೇ ಮಧ್ಯಸ್ಥರೇ ವಿಚಾರದ ಪಾಲು ಒಂದೊಂದು ಮಾಡ್ಕೊಳ್ಳಿ ಅದರ ಕೇಳಿ ಕೇಳಬೇಡಿ ಎಂತ ಬೈದಿದೆ ಗೊತ್ತಿತ್ತು ಇಬ್ಬರು ಸುಮಾರು ಹಿಂದೆ ಬಂದಿದ್ದಾರೆ ಉದಾರ ಹಲವು ಅಪ್ಪ ಅಪ್ಪೇನೈತಿ ಅದೇ ಇದೆಲ್ಲ ಮೂಲ ಸಂಸ್ಥಾನ ಗೇರ್ಮೆ ಪರಮಾತ್ಮ ಅಡಿಗೆ ಅಡಿಗೆ ಒಬ್ಬ ಅವಳು ಜಿಮ್ಮಾತಿ ಉಂಟು ಇದೆಲ್ಲ ಮೂಲ ಸಂಸ್ಥಾನ ಅಲ್ಪ ಅಲ್ಪ ಒಪ್ಪರ್ಲೇ ಯಾವ ನಾವು ಅಲ್ಪ ಇಚ್ಚಿನ ಅಲ್ಪನೇ ಉಪ್ಪರ ಸಾಧ್ಯತೆ ಉಂಟು ನಮ್ಮ ಮೂಲ ಪೀಠ ಅಲ್ಪ ಉಲ್ಪ ಉಪ್ಪು ಮೂಲ ಪೀಠ ಅಲ್ಲ ನಿಗಲ್ಲ ಮೂಲ ಪೀಠ ಅಲ್ಲ ಹಾಗಾಗಿ ಕರ್ಕೆಯಲ್ಲ ಕೊಡ್ಬಾರ ಇನಿತಾತ ಮೊತ್ತದು ಆ ಮಣ್ಣಗೆ ಬರ್ತದೆ ಈ ಮಣ್ಣಿಗೆ ಬರ್ತದೆ ನಾಲೊತ್ತಾಳ ಮದಿಪು ಮರಿತೇವೆ ಅದೇ ಇದನ್ನು ಮಾಟ ಪೊರಲು ಮಲ್ಪ ಅದೇ ಜಾನ ಕೊರಿಯಣ ದಾದ ಮಲ್ವ ಈ ಮಣ್ಣು ಅದೇ ಪಟ್ಟಾಲ್ದ ಗಂಧ ಮಾತ್ರ. ನಮ್ಮ ಬಂಜೋಡಿ ಬಂಜೋಡಿ ಅದ ಇತ್ತೆಲ್ಲ ಪೊರ್ತುಡು ಪೋದು ಅಲ್ಪ ಮಟ್ಟ ಸಮಾಜದ ಸೇವೆ ಆಪಿನ ಪೊರ್ತುಗು ನಮ್ಮ ಒಂದು ಮನೆತನದ ಪೋದು ಮಲ್ತೊಂದುಲ್ಲರು ಏಕದಿತ್ತೆಲ್ಲ ಏನೋದಾಯಿನ ಧರ್ಮ ಏಕದಿತ್ತೆಲ್ಲ ಒಂಜಿ ವಿಚಾರಡು ಮೂವರ ಪೋತ ಅದಕ್ಕೆ ಬೋಡಾದಿ ವಿಮಾನದಿ ಒಂಜಿ ಒಂಜಿ ಪೊರ್ತುಗು ಯಾರು ಒಳ್ಳೆದಾದ ಒಂಜಿ ವಾಗ್ದಾನ ಕೊಡ್ತಾರೆ. ಮಣ್ಣಡಿ ಯಾನು ಎಂಕು ಬೋಡಾದು ಕಾಯ ಕಷ್ಟ ಏತು ಕೊಡ್ತಾರೆ ಮತ್ತು ಲೆಕ್ಕಾಚಾರ ಮಾಯಡು ಪಂಚ ಪರಿಶೋಧನ ಮಲ್ಪಾದ ಕೊರ್ಪೆ ಗಂಧದ ಡೆಡಿಯ ತಪ್ಪೆ ಮೂಜಿ ತಿಂಗಳು ಕೋಡು ನಾನು ನೆತ್ತದ ಕುರ್ತದಾನೆ ಮತ್ತು ಲೆಕ್ಕಾಚಾರ ಕೋಡಿ ಅಂತ ಅದು ಕೊಟ್ಟು ರಕ್ಷಣೆ ಮಂತ್ರ ಕಾಪಾಡು ಹರಿಯಾಣದ ಮುತ್ತಿನವರ ಹಾಲು ಮಲ್ಪುಜಿ ನಾನು ಕೈತದೇ ಸಾಂಗ್ ಮಲ್ಪು. ಉಳ್ಳಗ ಹುಲ್ಲೆ ಉಂಟು ಮೊದಲಾದ ಒಂಜಿ ಬಂದರೆ ಉಂಟು ಒಂಜಿ ಪ್ರಾರ್ಥನಾ ಉಂಟು ಉಂಟಾರು ಉಂಟು ಮಕ್ಕಳು ಮಕ್ಕಳು ನಿಕ್ಕಲು ನಮ್ಮ ರಾಜ್ಯದಲ್ಲಿ ರಾಜ್ಯಭಾರ ಮಾಡ್ಕೊಂಡಿದ್ದ ಒಳಗೆ ಉಳ್ಳಾಳ್ತು ಒಡೆಯ ಮಾಲಿಗೆ ಮಾತಾಡಲು ಗರ್ಭಕ್ಕೊಂದು ಕಳೆದ ವರ್ಷ ಉಂಟು. ಈ ಸಂಸಾರ ಆರಾಧನೆಯ ಕೂಡಿ ರಾಜ್ಯದ ತನ್ಮಧ್ಯರು ಸಮಸ್ತ ಕರ್ತೇರ ಸಂಸಾರವನ್ನು ಏಕರಾಶಿ ಉಂಟು. ಈ ದೈವ ಪ್ರಾರ್ಥನೆ ಕೆಲವು ಮಾನಾಡು ದೇಶ ತಮಿಳುನಾಡು ನೀಲಮಚ್ಚೋಜಿನ ಕಾಲ ದಿಂಗಿ ನೀಲಮಚ್ಚ ದಿಂಗಿದ ಮಂಜುನಾವು ಪುರಗ ಚಾಮುಂಡರಾಯನ ಈ ಶ್ರವಣಬೆಳಗೊಳ ನಿರ್ಮಾಣದ ಗೊಮ್ಮಟೇಶ್ವರನ ಬೇರೆ ಮಕ್ಕಳು ಬಂದು ಬೇಲೂರು ನಾಡಿಗೆ ಹೋದ್ಮೇಲೆ ಆ ಪುಟ್ಟ ನೀಲಮಚ್ಚ ಅಮರ ಜೋಗರಿಗೆ ನಂಗಳಿಗಾಲಮ್ಮ ಪಡೆದುಕೊಂಡು ಮನನ పోయి బలంగా పునస్తున్న భక్తులు ఇల్లిబోదు ವೀರರುಗಳೇ ತನ್ನಮ್ಮೇರನ್ನು ಕಾಣಲು ಬೇಲೂರು ನಾಡಿಗೆ ಬೇಲೂರು ನಾಡಿಗೆ ತಮ್ಮನಾರಾಯಣಗಳ ಕೂಡ ನಿರ್ಮಾಣ ಮಾಡಿದ ಈ ಗೊಮ್ಮಟೇಶ್ವರ ಭಿನ್ನ ಬಂದಾಗ ವಿದ್ಯುತ್ ಭಿನ್ನಪ್ಪು ಅಂತ ಕೇಳಿದಾಗ ಬಲತಲ್ಲೇ ಕಳಂಕುಳ್ಳ ನೀರು ಒಂಜಿ ಕಂಡು ಬಲ ಮನುಷ್ಯರಿಗೆ ಅಂತಿನ ಬಲತಲ್ಲೇ ದಿಗಪುನಾಗ ಈ ಗೊಮ್ಮಟೇಶ್ವರನ ಬಲತಲ್ಲೇ ಒಳ್ಳೆ ಕಪ್ಪೆ ಪಿತ್ತುಲಾಗಿರುವ ಆ ಪುಸ್ತಕ ಶಂಭುನಾರಾಯಣ ಕಲ್ಪನೆ ಭಿನ್ನಾದ ಬೇರೆ ಒಟ್ಟವತ್ತಿನ ಹತ್ರ ತನ್ನ ಜೀವನ ತಾನೇ ಜೀವನ ಬಂದು ತನ್ನ ಶಿಲ್ಪುಳ್ಳವರಿಟ್ಟೆ ತನ್ನ ದಿಗಳಿಗೆ ಬಿಟ್ಟು ಕಾಲ ಇದು ಅಮ್ಮೆ ಶಂಭುನಾರಾಯಣ ಕಲ್ಪನೆ ಉಂಟಾಗಿತ್ತಿನ ಬೇರೆ ಪೂರ್ತಿ ಮಾಡ್ಕೊಂತಿತ್ತಿನ ಕಾಲುಡು ಇಲ್ಲಿ ಕಾರಣದ ಭೈರವ ಒಳ್ಳೆ ಬರ್ಪಣಿಗೆ ಈ ಶ್ರವಣ ಮಾಡ್ಕೊಂತಿತ್ತಿನ ಇಲ್ಲಿ ಭಿನ್ನಾಣದ ಗೊಮ್ಮಟೇಶ್ವರನ ಇಂಗಳ ಮಕ್ಕಳು ಬಂದಾಗ ಆವಾದದ ಬೆಲೆ ಬಂದಿದ್ದೀನಿ ಕಾರ್ಲ ನಾಡು ಬರ್ತದೆ ಕಾರ್ಲ ನಾಡ್ತೀನಿ ಗೊಮ್ಮಟೇಶ್ವರನ ನಿರ್ಮಾಣ ಮಾಡ್ತೇವೆ. ಇದು ಏನು ಇದು ಏನು ಬಗ್ಗೆ ಅಂತಲ್ಲ ಇಲ್ಲಿ ಗೊಮ್ಮಟೇಶ್ವರನ ದತ್ತ ಮಾಡ್ತಾರ ಕಾಲುಡು ಈ ಭೈರವರ ಬಂದರಿಗೆ ಈ ಗೊಮ್ಮಟೇಶ್ವರನ ನನ್ನ ಶಿಲ್ಪಚಾತುರ್ಯರು ಸತ್ತ ಮತ್ತು ಬಂದಾಗ ನಿನ್ನ ಭರತಗೆ ಇದ್ದೀನಿ ಬಂಗಾರದ ಕಂಠ ಇದ್ದೀನಿ ದತ್ತಗಾರಿಗೆ ವೀರಸರಪ್ಪ ಮನುಷ್ಯರಿಗೆ ಆ ಭಕ್ತರು ಮಾತೆರನ್ನ ಬೆಟ್ಟರು ಜಪ್ಪ ಜಪ್ಪ ಸರೋಮರ ಬದ್ಧರು ಇಲ್ಲಿ ಗುಡ್ಡದ ಭಕ್ತು ಇಲ್ಲಿ ಕಾರಂಗು ತರ ಮುಟ್ಟ ಗೊಮ್ಮಟೇಶ್ವರನ ಕಾರವ ಇಲ್ಲಿ ನಿನ್ನ ಶಿಲ್ಪ ಚಾತುರ್ಯರು ಇಲ್ಲಿ ಬಡಕಾಯಿ ಕಂಚಿನ ಹಾಳಿಗೆ ಮೋನೆ ಬಾರ್ದು ಇಲ್ಲಿ ಗೊಮ್ಮಟೇಶ್ವರನ ಉಂಟಾವ ಸಾಮಾನ್ಯ ನಿಭೈರವರ ಸೊಳಗೆ ಈ 12 ಬಾಧ್ಯರು ಇನ್ನ ಬಾಧ್ಯರದಕ್ಕೆ ಗೊಮ್ಮಟೇಶ್ವರನ ಉಂಟಾದೆ ಇನ್ನ ಬಾಧ್ಯರದಕ್ಕೆ ಇದು ಈಗ ಏತಕಾಲಿಕೆ ಹೊರಡು ಬಂದಾಗ ಅವಾಗ ನಿನ್ನ ಅರಮನೆಗೆ ಬರಿ ಮಾಡ್ತಿಗೆ ಭೈರವರಸು ಮಾನವ ಮಾನವ ಮಚ್ಚರು ಇಂಚಿತ್ತಿನ ಬೇರೆ ನಮಂತ್ರೋಡಿ ಬಲ್ಲಿ ಬಂದು ನಿನ್ನ ಭರತಗೈನ ಭರತಗಾರನ ಕಟ್ಟಿಗೆ ಆ ಪೊಟ್ಟುದು ಇಲ್ಲಿ ಎದುರಾಗಿದೆ. ಬಡಕಾಯಿ ಬಡಕಾಯಿ ರಾಜ್ಯ ಪಾಂಡ್ಯ ತೆನ್ಕಾಯಿ ರಾಜ್ಯ ತೆನ್ಕಾಯಿ ರಾಜ್ಯದ ವೇಣೂರು ಇದು ತಿಮ್ಮಣ್ಣ ಜಿಲ್ಲೆಯನ್ನ ತುರೇಡು ಕಾಲ ಹೋಯಿಂಚಿತ್ತಿನ ಬೇಲೂರು ನಾಡು ಬೇಲೂರು ನಾಡಿನ ಭಕ್ತರು ಉಡುಪಿ ಕ್ಷೇತ್ರ ದೇವರ ವಸಂತ ಮಂಟಪ ಎನ್ನಬಲ ಗೋಮೇಪನ ಜೊಗಲೇಡು ಬೇಲೂರ ಬಟ್ಟೆ ಒಂಜಿಗ ಇನ್ನ ಒಂಜಿಗ ನಿನ್ನ ಬಲಯನ ಕಕ್ಕೇನು ಕೊಡ್ತು ಕಡಗನ್ನು ಕೊಡಿ ಕೊಟ್ಟು ಈ ಸ್ಥಿತಿಲಿ ಕೇರಳ ಬರ್ತದೆ ಭೈರವರನ್ನ ಇಲ್ಲಿ ಗೊಮ್ಮಟೇಶ್ವರ ನಿರ್ಮಾಣದ ಕಳಲು ಈಗ ಬ್ರಹ್ಮೇಂದ್ರನ ಏಜಗಾರಿಕೆ ಮಾನವ ಮಧ್ಯರು ಅನಂತಿನ ಜನರಲ್ಲಿ ಒಜಿಗಾಯಿನ ಒಜಿಗಾರನ್ನು ಕರೆತರುತ್ತದೆ. ಇದು ಬಲಾಗಿ ನೀ ಮಾಯವರು ಕೈಕಾಲು ಬಿಡ್ತಾವ ಇಲ್ಲಿ ಕಾಯ ಮಾದೇವ ಕಾಯಲು ಮುಟ್ಟು ಮಾಯಲು ಸೇರೊಂದು ಇಮಿನಿಗೂ ಕಾರಣ ಬೇರೆ ಇಮಿ ಕಾರಣ ಕಡಿಗೋ ಕಡಗೊಳಿ ಸತ್ತಾದ ಇಮಿ ರಾಣಿವಾಸಕ್ಕೂ ಮೊದಲು ಬರ್ತಾವ ಕಾಲ ಯಾವುದನ್ನು ನೋಟ ನಿಮಿತ್ತದಲ್ಲಿ ಕೇಂದ್ರಕ್ಕೆ ಬಲವಾದ ಶಕ್ತಿ ಪರಮವೇಶವನ್ನು ಸೇರಿದ ಹಲವಾರು ಮಾಂತ್ರಿಕೆಯನ್ನು ಸರಪಾದು ಈಗಲೇ ಬರ್ತಾರೆ ಮಣ್ಣಾಗ ಬತ್ತಿತ್ತು ಮಲಯಾಳಿಗಳೊಂದಿಗೆ ಕೊಟ್ಟು ಮನೆಯನ್ನು ನಂತರ ಉಪಾರಗಳು ಬತ್ತಿತ್ತು ಉಪಾರಗಳು ಪದ್ಮಗಳು ರೂಪಗಳು ಧರ್ಮಗಳು ಬರ್ತಾರೆ ಕಬರಗಳು ಬರ್ತಾರೆ ಅಂತ ಧರ್ಮಗಳು ಬರ್ತಾರೆ ದೇವತೆ ಮಾಡ್ತಾರೆ ಬರುತ್ತದೆ ಎಲ್ಲ ಮನದೇವನ್ನು ಬರುತ್ತವೆ ಬಟ್ ಅಮ್ಮ ಅಂತ ಆಟ ಆಡ್ತಾರೆ. ಇಲ್ಲಿ ಉಪಾರ ಎಲೆಯನ್ನು ಕಟ್ಟಡ ಇಲ್ಲಿ ಪುಣ್ಯಮೂಲ ಕಟ್ಟಡ ಒಂದು ಇಲ್ಲಿ ಪಡವಲಿ ಬಯಲು ತಗದಂಗಟ್ಟಿಗಳ ಕಲೆಗಾರಿಕೆಗಳು ನೆರಪಾಗಿ ಬರ್ತೀನಿ ಜಗತ್ತಗನ್ನವರ ಸುರಾಮ ಸೃಷ್ಟಿಯಿಂದ ಬಡಕಾಯಿ ಬದಲಾಗಿ ತೆಂಕಾಡಿಯಿಂದ ಚೆಲುಗಡೆ ಮತ್ತು ಹಲವಾರು ಕಡೆ ಕೆಲವಾರು ಗುಂಪುಗಳನ್ನು ನಿರ್ಮಾಣ ಮಾಡಬಹುದು. ಈ ರಾಜ್ಯದ ವಹಿವಾಟು ರಾಜ್ಯವರ ಒಡತಿಯುಳ್ಳ ಒಡೆಯ ಮಾಲಿಂಗೇಶ್ವರ ದೇವಿಯನ್ನು ಮಹಾಭಾರತಕ್ಕೆ ಧರ್ಮಕ್ಕೆ ಯಾವ ಶತಮಾನಕಾಲವು ಈ ಸಂಸಾರದ ಧರ್ಮಕ್ಕೆ ಉತ್ತರಮುತ್ತ ಅರವತ್ತು ಸಾಧ್ಯ ಧರ್ಮಕುಲಗಳ ಆಗಲು ಈ ಕಾಲ ಈ ಸಂಸಾರದಲ್ಲಿ ಆಗಬಹುದು ಪಂಚವರನ್ನು ಕರ್ಕೊಂಡ ಈ ಕಾಲವು ದೇವಿಯ ಧರ್ಮದೇವರು ಮಾಯಣ ಮಾಡಿಬಿಟ್ಟಾಗ ಈ ಒರ್ಪಟ್ಟು ಸಿರಿಸಿಂಗದೇವ ಒದ್ದಿಗಿಂದ ದೇವರೊಂದು ಅಪೇಕ್ಷೆ ಪಡೆಯ ಪ್ರಕಾರ ಒರುವಾರೋಡು ರಾಜ್ಯವನ್ನು ಸಾಧ್ಯ ಮಾಡ್ಕೊಳ್ಳ ಕುಟುಂಬ ನಿರ್ಮಾಣ ಮಾಡ್ಕೊಂಡ್ರೆ ಈಗಲೂ ಮಾಯೋಡು ಮದ್ಮಲ ಮದ್ಮಯ ಒಂದು ಈಗೆಲ್ಲ ಬಾಲಬಂಡವರು ಸಂಸಾರದ ಅಸ್ತಮಾ ಮಾಡಿ ಒಂದು ಉಡಗಡಿಗಮ್ಮ ಏರಗಂತಲ್ಲ ದೀಪಾವಳಿ ಗಣದಂತನಿಗೆಲ್ಲ ಬಾಲಬಂಡವರು ಕೇಳ್ಕೊಳ್ಳೋರು ಆ ಪ್ರಕಾರ ಈ ರೀತಿಗೆ ಬಾರಿ ಮನೆಯವರು ಬರೆದುಕೊಂಡ ಬರೆದುಕೊಂಡವರು ಒತ್ತಾಯಿಸಿದರೆ ನಿಗೋಜಿಂದ ಲತ್ತಾಗಡೆಯವರು ಗೊತ್ತಾಗಿದ್ದರು ಅನೇಕ ಮಂತ್ರಲೇಖ ಅವದೇವನ ಬಡಾಬಲಿಕೆ ರಾಜಮಾಗಣದ ಸರ್ವಶಕ್ತಿ ಆಧಾರ ಇಲ್ಲಿ ಸಂಸಾರದ ಭಕ್ತಿಗಳ ಮಕ್ಕಳಲ್ಲೇ ರಾಜ್ಯದ ಭಕ್ತಿ ಅಲೆಕಾರರ ಮಕ್ಕಳೇ ಭದ್ರಗಾಜ ಹೊತ್ತು ಮರಣಾಂತರಗಳು ಮಾಯರು ಈ ಮಳೆಗಾಂತರ ಮತ್ತೆ ಒದಗಿ ಕೆರೆಗಳಲ್ಲೇ ಎಕ್ಕಲ್ಲಕ್ಕಂತೆ ಸಮಕಾಲ Thank you. ರಾಜ್ಯಭಾರ ಮಲ್ಪನಂಚಿತ್ತಿನ ಒಡತಿ ಗುರುವಾರದಿನ ಮಹಾಪಾದಕ್ಕೆ ತರಬಗ್ಗ ಒಂದು ಈ ರಾಜಮಾಗಣೆಯನ್ನು ಕಾತರಕ್ಷಣೆ ಮಲ್ಪನಂಚಿತ್ತಿನ ಮಾಲಿಂಗೇಶ್ವರ ಮಾಗಣಪತಿಯನ್ನು ಸಿಕ್ಕಂತಿರುವ ಒಂದು ಇಡೀ ರಾಜಮಾಗಣಿಗೆ ಎದುರುತ್ತ ಕಾತರಕ್ಷಣೆ ಮಲ್ಪನಂಚಿತ್ತಿನ ವರ್ಚಪ್ರಮಾಯಿನ ಚಿತ್ತೊಂದಿರುವ ಒಂದು ಕರೆತ ಮಲ್ಪನಗರ ಸರ್ವರಿಪ್ಪು ನಿಮ್ಮದಿ ಒಂದು ನನಗೆ ಸಂಸಾರ ಆರಾಧನೆ ಕರ್ಕೊಂಡು ಬರ್ಪಟ್ಟಿನ ಧನನಾಗನ ಮಂತ್ರ ಮೂಲನಾಗನ ಅಪ್ಪಣೆ ಪಡ್ಕೊಂಡು ಇಡೀ ಪೂರ್ತಿ ರಾಜ್ಯದ ತನ್ನ ಈ ಕರ್ಕೇರ ಸಂಸಾರದ ಸಮಸ್ತ ಎಲ್ಲಿ ಮಲ್ಲೆ ಅನುಕೂಲ ತಗೆದಂಗಡಿ ತಮ್ಮಲರದಿ ರಾಶಿದ ಕುಟುಂಬನು ಏಕರಾಶಿರುವಂತಹ ಒಂದು ಧರ್ಮದೈವಾರ್ತೆ ಬಂದಿರಲಿಕ್ಕೆ ತರಬಗ್ಗಾದ ಪ್ರಾರ್ಥನೆ. ಕೈಲಾಸಗಿರಿತು ಈಶ್ವರ ಶಾಪ ಪಾರ್ವತಿವರ ಮೂರ್ತಿಮೂರ್ತಿನ ಗಗನವಾಕ್ತಿಗೆ ಗೆಟುಕಿರುವ ಈ ಧರ್ಮ ಸಾಂಗಾರ ಬೋಡಾದು ಈ ಐಸದ ಭಟ್ಟ ಜಮದಾಮಾಲ ಧಾರಣೆ ಮತ್ತೊಂದು ನಿತ್ಯ ಕೈಲಾಸಗಿರಿ ಮುಡುಪ ತಿರ್ತು ಭೂಮಂಡಲದ ಜಪ್ಪ ಎಡತು ಮಂಜಿಲು ಬಲತು ಬಲತು ಮಂಜಿಲು ಎಡತದ ಈ ಕುಮಾರಧಾರೆ ಬಂದು ಕುಮಾರಧಾರೆಗೆ ತರೆಗೊಡ್ದು ಈ ಸುಬ್ರಹ್ಮಣ್ಯ ಸ್ವಾಮಿನ ಭೇಟಿಯಾದು ನನಗೆ ಧರ್ಮತ್ತಿನ ಬೋಡು ಮನ್ನಗ ತೋಜುಡು ಕೂಡ ಇರುವ ಚಂದ್ರನಾಥೇಶ್ವರ ಸ್ವಾಮಿನ ಪೂಜೆ ಪುರಸ್ಕಾರ ಕಟ್ಟದ ಅಮ್ಮುದೇವಿ ಬಣ್ಣಗ ಮಾನವ ರೂಪ ಧಾರಣೆ ಮಲ್ಪ ಇಲ್ಲಿ ಅನ್ನಕ್ಕೆಂದು ನಾಮಕರಣ ಮತ್ತೊಂದು ಒರಿ ಪ್ರಸಾದ ನಿನ್ನ ಸರಳ ತಗ್ಗದು ಮುಡಾಯಿ ಕುಟುಂಬ ಪರ್ಪಗೆ ಪಾಸ್ ವಚನ ಜಟರಾಜ್ ಕರ್ಗಡೆಯನ್ನು ಪಾತಾಳ ವಚನ ಬೇರು ಮತ್ತು ಆಕಾಶ ವಚನ ಕೊಡಿ ಮಾಡ್ತು ನಿನ್ನ ಮಾಯದ ಮತ್ತು ಗುಣಮುಖ ಮಲ್ಪ ನಾಲ್ಕು ಕುಟುಂಬನ ಒಂಜಿ ಮಾಡ್ತದೆ ಇಲ್ಲಿ ಕುರುಮಾಪುರ ಅಂತ ಆ ಪೊಟ್ಟು ನಿವಾದಿರಾಜ ಸ್ವಾಮಿಗಳು ಮುಡಾಯಿ ಕುಟುಂಬ ಬರ್ತಾರೆ ಕಟ್ಟು ಜಟರಾಜ ಬರಗಡೆ ಕೊಟ್ಟಿರ್ತಿದ್ರು ಧರ್ಮ ವಿಷಯ ಜನಕೋಕಿರೇತಿ ಪೂಜೆಗೆ ದೇವರಿಗೆ ದೇವರದಾಂತಿನಾಂತೆ ಧರ್ಮ ವಿಷಯ ಭತ್ತ ಎಂದು ನಿರಾಕರಣೆ ಮಲ್ಪನಾಗ ಕಡೆಗಡ್ಡು ಬಡಿ ದುಃಖಪಟ್ಟು ಎದದಡ್ಡು ಭಾಷೆ ಗರ್ಪ ದೇವರ ಅನ್ಕನಕ್ಕೆ ಗುಂಡು ನೀರು ಕಟ್ಟಾಲೆ ಬಂಪ ಪಟ್ಟಾಯ ಕದ್ದು ಶ್ರೀಪ ಒಡೆಯರ ಮೂಲಗೆ ಕೈಪಾಟ ಬಂಧನ ಕೈಗೆ ತುಳನಾಡೆ ಗಡಗಡ ಕತ್ತುಗೆ ಪಟ್ಟು ಕಂಬರವಾಣಿ ಅಪ್ಪನಿಗೆ ಮಗಗಣಮಾನಿಯನಿಗೆ ಓಡೆಯ ಲಿಂಗ ಒಂದತ್ತು ಜಲಕದಗಿರಟ್ಟು ಜ್ಯೋತಿರ್ಲಿಂಗನ್ನು ಅವೆನವತ್ತಲ ಬಂತೇರು ಜಲಕದಗಿರಟ್ಟು ಬರ್ಪ ಕಟ್ಟಗವರ್ಗಿತ್ತಿನ ಏಳುವೇರು ಜೋಗಿ ಬಿಡಿಸಲು ಒಡೆ ಜೋಗಿ ಬಿಡಿಸಲು ಮಾಯ ಮತ್ತು ಜೋಗಿ ಬಿಡಿಸಲು ರೂಪ ಧಾರಣೆ ಮತ್ತೊಂದು ಗಂಧದಗಲಿ ಅಭಿಂದ ರೊಟ್ಟಿ ಕೊಡ್ತು ಆಗಲಿ ಶಾಸ್ತ್ರ ಪರಿಣಾಮ ಮಾಡುವ ಜಲಕದಗಿರ ಅಲಯಾರಗಂತ್ವ ಒಡೆ ಮಂಜುನಾಥ ಸ್ವಾಮಿನ ಜ್ಯೋತಿರ್ಲಿಂಗನು ಬತ್ತ ಮುಡಾಯಿ ನೇತ್ರಾವತಿ ನೆಗತ್ತದು ಇಲ್ಲಿ ಮುಡಾಯಿ ಕುಟುಂಬ ಕಂತು ನಾಟಾದು ಇಲ್ಲಿ ದಲಟ ಮಂಜುನಾಥೆ ಗಿರಿಟನ್ನಪ್ಪೆ ಮಂದಿನ ಪುರಪುರ ಮಾಮೂಲ ಶಕ್ತಿ ಪರಮಾತ್ಮನೇ ಕಂತದು ಮುಡಾಯ ಕುಟುಂಬಕ್ಕೆ ನಾಟಾಯ ನಡ್ದಾತ್ರ ಪರಮಾತ್ಮನೇ ಬಂದಿರ್ಲಿ ಬಂದಿರ್ಲಿಯೇ ಪರಮಾತ್ಮೇ ಬಂದ್ಬಿಟ್ಟಿದ್ದ ಇಲ್ಲಿ ಪುರಪುಣ ಮಾಡ್ತಾ ನಿಂತಿತ್ತು ನಿನ್ನ ಸತ್ಯಾಮಾತ್ಮದ ಕಲೆ ಇಳಿಯ ಕರ್ಗಾಟ್ರಿಗೆ ಎದುರು ಬರ್ಪ ಇಲ್ಲಿ ಧರ್ಮಕ್ಕೂ ದತ್ತಾರ ಬರ್ದ ಬಿಡೋಡೆ ಧರ್ಮಕ್ಕೂ ದತ್ತಾರ ಬರ್ತದ ಅಂದ ಇಲ್ಲಿ ಪುರಕಾಯಿ ಬಾಕಿ ಕೇಪಳೆ ಇಲ್ಲಿ ಜಗತ್ತದ ಕಟ್ಟಗಾಣಿಕೆ ಇಲ್ಲಿ ಮುಡಾಯಿ ಕುಟುಂಬ ಕಣಕ್ಕದು ಇಲ್ಲಿ ಧರ್ಮ ಸಾಂಗ ಪಡೆದು ನನ್ನ ಜಗತ್ತ ಗಂಡು ಬರುಷರಾಮ ಸೃಷ್ಟಿ ತುಳನಾಡ ಪುಣ್ಯ ಮುಗಿಗೆ ಜಪ್ಪ ಇಲ್ಲಿ ಟೆಂಕಾಯಿ ಬೆಲ್ಲ ಬಟ್ಟ ಹೋಪ ಚಿತ್ತಗರೆಟ್ಟು ಕಟ್ಟತ್ತಾಯಿ ಚಿತ್ತಗರೆಟ್ಟು ಸೋಮವಣ್ಣಯ್ಯ ಮನಪ ಒಂದು ಮೂವೆರುಳ್ಳ ಕಡೆಗೆ ಒರಿ ಬಂಟೆ ಮನಪವನು ಚತುರ್ಚಾವಳಿ ಬಟ್ಟಕರ್ಮ ನಿರ್ಮಾಣ ಮಲ್ಪ ಒಂದು ಇಲ್ಲಿ ತೆಂಕಾಯಿ ರಾಜ್ಯಡು ಮುಡಪ ಇಲ್ಲಿ ಬೆಳಕಾಯಿ ರಾಜ್ಯಡು ಕಾಂತೇಶ್ವರನ ಬಲತೊಗಡು ಕಲ್ಲ ಪಂಚಾಯತ್ ಪ್ರವಾಹವನು ಇಲ್ಲಿ ಒಂದರಿಗೆ ಇಲ್ಲಿ ಮಾಲಿಂಗೇಶ್ವರ ದೇವನ ಏಜದ ಬಂಟೆ ಮನಪವನು ಮಟ್ಟಾದ ಮಟ್ಟಾದ ಬಂದಿರಲಿ ಇಲ್ಲಿ ಕಲ್ಯದ ಕಲ್ಯ ಬಂದಿರಲಿ ಮನಪ ಒಂದು ಇಲ್ಲಿ ಬಟ್ಟ ಕಟ್ಟೆ ಬತ್ತು ಉಂಟು ನಂಚಿನ ಕೊಟ್ಟು ಅಪ್ಪೆ ವರ್ತೇಶ್ವರಿ ಅತ್ತೆ ಪಾರ್ವತಿ ದೇವಿನ ಒಂಜಂಶ ರೂಪಧಾರಣೆ ಮತ್ತೊಂದು ಧರ್ಮ ಸಾಂಗಾರೆ ಬೋಡೋದು ಇಲ್ಲಿ ಜಗತ್ತಿಗೆ ಜತ್ವ ತಿಂತಿತ್ತಿನ ಮಾಮಲ್ಲ ಶಕ್ತಿ ಜಲಬುತ್ತ ಮಾರನಾಡ ದೇಶವು ಇಲ್ಲಿ ನೀಲಮತ್ತೆ ಶಂಭುನಾರಾಯಣ ಕಲ್ಪಡೆಯನ್ನ ಐವೇರು ಪುಣ್ಯ ಕಲ್ಪಡು ಇನ್ನು ಐವೇರು ಮನೆಯಲ್ಲಿ ಒಟ್ಟಿದಂಗಡಿ ಮನ್ಪಾವಣುವ ಕಾಯಿನ ಬಿಡ್ತು ನಾಯರು ಸೇರೊಂದು ಹಲವಾರು ಕರೆಕ್ಟ್ ಕೆಲವರು ಮುಂಚೆ ನಿರ್ಮಾಣ ಮಲ್ಪಾವೊಂದು ಇಲ್ಲಿ ಬಡ್ಡಗಟ್ಟೆಡು ಬತ್ತಿ ರಾಯರ ನೆಲೆ ಬಿಟ್ಟು ಪೊಟ್ಟು ಬತ್ತಿನ ಚಿತ್ತಿನ ಪಂಜುರ್ಲಿ ತನ್ನ ಬಲಕಂಜಿ ತಂಗಡಿ ಬೋಳಿಗೆ ಬಲತಬಾಗುಡು ತಂಗಡಿ ಅದು ನೆಲೆಯಾಡು ಬಣ್ಣದ ఆయన ಅಪೇಕ್ಷೆಯನ್ನು ಉಲ್ಲಂಘನೆ ಮನಪಾಂದೆ ಈ ಬಲತಬಾಗುಡು ಇಲ್ಲಿ ತಂಗಡಿಯಾದ ನೆಲೆಯಾದ ತೆಂಕಾಯಿ ಕಟ್ಟಡದಲ್ಲಿ ಉಂಟು ಬಂದಿರಲಿ ಬಡಕಾಯಿ ಕಟ್ಟಡ ಹೊರತೆ ಬಂದಿರಲಿ ಮನಪಾವೊಂದು ಇಲ್ಲಿ ಬಡಕಾಯಿ ಪತ್ರಗಿರಿದು ತೆಂಕಾಯಿ ನೀಲೇಶ್ವರ ಗಡಿ ಮುಟ್ಟ ಮುಡಾಯಿ ಕಾಯಲ್ಲಿ ಕಟ್ಟಾಡ್ತೀನಿ ಪಟ್ಟಾಯಿ ಮುಂದೆ ಬಯ್ಯ ಮುಟ್ಟ ನಾಲ್ಕಂಜದ ಹಲವಾರು ಕಡೆ ಕೆಲವರು ಮುಂಚೆ ನಿರ್ಮಾಣ ಮಲ್ಪಾವೊಂದು ಇಲ್ಲಿ ಜಾಗೃತಿ ಜಾಗೆ ತಾವು ಬಣ್ಣದ ತೋಜಿಲು ಮಾಮಲ್ಲ ರಾಜ್ಯ ವೈಪುಳ ಸೀಮೆ ಜಲದೂರು ನೆಲೆ ಅಂಚಿತನ ಒಡತಿ ಉಳ್ಳಾಲಿ ಒಡೆಯ ಮಾಲಿಂಗೇಶ್ವರನ ಮಹಾಪಾದಕ್ಕೆ ತರಭದ್ರವೊಂದು ಈ ಮಾಮಾಯಪ್ಪನ ಚಿತ್ತೊಂದು ಗಣಿತ ಬರ್ಪದ ಕರ್ಷದ ನಿಪ್ಪುಣ ಮತ್ತೊಂದು ಯಾವ ಶತಮಾನ ಕಾಲೋಡು ಈ ಒಂದು ಸಂಸಾರದ ಬೇರೆ ಗಜಭಾರತ ನಿಜಾಚಾರ ಮಾಡ್ತಾರೆ ರಕ್ತದ ಲೋಕಗಳ ಮನುಷ್ಯ ಮಾತ್ರ ಧರ್ಮತ್ತಿನ ಆ ಕಾಲೋಡು ಈ ಕಾಲವರೆ ಮುಟ್ಟ ಈ ಸಂಸಾರದ ಇಟ್ಟು ಆಗ ಭೋಗ ಪಂಚಬಲವನ್ನು ಕಾಲನಿರ್ಣಯದ ಪ್ರಕಾರ ಕರ್ಪಮಾಯಿದ್ದಾರೆ ಈ ಕಾಲ ದೇವೇಂದ್ರ ಧರ್ಮದೇವನಿಗಳು ಮಾಯಮಗಳು ಬುದ್ಧಿ ಉಂಟಾದರು ವರ್ಪಂತ ನಿತ್ಯ ಸಿದ್ಧಿಂಗ ದೇವ ಒಲಿಗಿಂಡಿ ಬೇರೆ ಬರುವ ಅಪೇಕ್ಷೆ ಪಡೆಯ ಪ್ರಕಾರ ವರುವಾರು ಇಲ್ಲಿ ರಾಜ್ಯನು ಸಾಧ್ಯ ಮಲ್ಪಾ ಉಂಟಾರೆ ಕುಟುಂಬನು ನಿರ್ಮಾಣ ಮಲ್ಪಾ ಉಂಟಾರು ಸಾವಿರಾರು ವರಂದ ಕಚ್ಚಿಗಳ ಮುಟ್ಟು ಬಲ್ಲಿ ಬಂಗಾರ ನಿಗಲಬಾರ್ದು ಚಿನ್ನಂದ ಇತ್ತೀಚಿನ ಶಿರಜಲ ಸುತ್ತಲಿನ ಸಂಸಾರದ ಅಸ್ತಮಾಮಡಿಯಲ್ಲಿ ಬರ್ತಾ ಉಂಟಾರು ನಿಗುಳು ಮಾಯಲು ಒದ್ದಾಯ ಒದ್ಮಲ ಒಂದು ಇಲ್ಲಿ ಊರಾಗದಕಂಬ ಏರಾಯ್ ಗೊಂತಲ್ಲಂಬ ಕೂಟಾಯಿ ಮತ್ತರುಂಡು ಕೆರಳಂತೇವೆ ನಿನ್ನ ಬಾಬಂದವರು ಕೆರ್ಕೊಂಡರು ಆ ಪ್ರಕಾರ ನೀನು ಸಂಸಾರ ಕೇನಾಯಿ ದಿನಮಾನ ಕಡ್ಪಾಯಿನ ಕಡಿಗಾಯರು ಊರಾಯಿ ಕಟ್ಟಿಗಂಬ ಏರಾಯ್ ಗೊಂತಲ್ಲಂಬ ಕೂಟಾಯಿ ಮತ್ತಾರ ಕೆರ್ಪಾಯಿನ ಬಾಬು ಬಂದಾರ ದೀಪಾಯಿ ಸಿದ್ದವಮ್ಮ ಕಟ್ಟಾಯಿನ ಬಲ್ಲರಿ ಲೆಬಡಾಂದಿ ಸಮಕರಿ ಲಪ್ಪಾಯಿ ಬಳಿಯರಿ ಕಟ್ಪಾಯಿ ಮುತ್ತ ಕಲೆಸನೆ ಮಲ್ಪಾಯಿ ಸಿದ್ಧಾರಕ ಇವಿ ದೊರಪಾಯಿ ಮಂಡಲ ಪಾಡಾಯಿ ವಿಶೇಷರಾಶಿ ಒತ್ತಾಯಿ ಮುದ್ದುರೆ ಗೌತಾಯಿ ಗುರುಳು ಅನೇಕ ದಂಡ ದಶದೋಷಪ್ಪು ದಶದೋಷತ್ತುಂಡ ತೆರಳುಳ್ಳ ಮಾಯಾ ಶಕ್ತಿಗಳು ಕೆರಕಾಯ ಮುತ್ತೊಂಡೆ ಗ್ರಾಮದೇವರನ್ನ ಬಲಾಬಲಿಕೆ ಎಂಬತ್ತೊಂದೇ ರಾಜಮಾಗಣದ ಸರ್ವಶಕ್ತಿಗಳಾದ ಸಂಸಾರದ ಭಕ್ತಿಗದ ಮಂತ್ರಗಳೇ ರಾಜ್ಯದ ಮಲಿಪುಲ್ ಚರಿತರಲ್ಲೇ ದಾದಾಕಾರ ವಜ್ರಗಾಯದ ಸತ್ತು ಮರಣದಾಂತಿರ ಮಾಯಾಣಿಗಳು ಮಲನಾಂತಿರ ಧರ್ಮಕ್ಕೆ ಮಲಿಪುಲ್ ಚರಿತರಲ್ಲೇ ಎಂಕಲ್ಲ ಕಂಚಿ ಅಪ್ಪನಿಗೆ ಸಮಕಾಲ